ಏನು ఎమర్చినట్టు శోభా కూడా పాడి తూలగా ರೀ ಬರ್ತೀನಿ ಹಾಯ್ ಚಿಕ್ಕಿ ಹಾಯ್ ಸುಜಿ ದೇ ಆರ್ ಟುಗೆದರ್ ಮಂತದಿಲ್ಲ ಮಾರೆ ಸಾವು ಬರ್ಪೆ ಬಂದ್ ಬರ್ಪನೆ ಇಜ್ಜಿ ಶೋಭಾ ಇತ್ತೆ ತೂಲಯ ಒಂಚೂರು ಶೋಭಾ ಬಲ ಅವು ಕಾಣದ ಸಜ್ಜಿಗೆ ನಾವು ಓಲೆ ಟುಗೆದರ್ ಮಂದೆ ಮಾರೆ ಬರ್ಪುಜೇರಿ ಎಲ್ಲ ಏರು ಶೋಭಕ್ಕ ಹಾಯ್ ದಾದಾ ಇಟ್ಟ ರೀ ಮತ್ತೆ ತೂಲೆಗೆ ಒಂಚೂರು ತೀರ ಬನಿಗೆ ಇವರ ಬಲಗೆ ಶೋಭಾ ಇತ್ತೆ ಇತ್ತೆ ಪಾಡ್ನೆಕ್ ಬಲಗೆ ಕರ್ದೆಕತ್ತು ಇತ್ತದಕ್ಕೆ ಪಾಡ್ಗೆ ಶೋಭಾ ಇತ್ತದಕ್ಕೆ ಬಲಗೆ ಓಪನ್ ಇತ್ತೆ ತೂಲೆಗೆ ಇತ್ತವು ಬರ್ಪೇರು ಅಂಚತ್ ಆಯ್ವರ ಬರ್ಪೆ ಬಂಡೆಯ ಐಕ್ಯಾನು ಮಲ್ಪುರಿ ತೂಕ ಪಡ್ಡದು ಇತ್ತೆ ತುಲೆ ಇತ್ತೆ ಬರ್ಪು ಬರ್ಪೇರು ಆಂಡ ಪಾತೆರ ನಿತ್ತನ ಬರ್ಪುಜಿ ಪಾತೆರ ನಿಪ್ಪೋಡು ಬರ್ಪೇರು ಎಲ್ಲ ಬರ್ಪೇರಲ್ಲ ಒಂದೇ ಬರ್ಪೇರು ಐ ಆಮ್ ಸಾರಿ ಹಾ ಇತ್ತ ಆಪುಣತ ಇತ್ತ ಬರಲಿ ಆತ ಮಾಯ್ ಬರ್ಪುಜೆಯ ಪೋಂಡು ಪೂರ ಪೋಂಡು ಹೆಂಗ್ ಗೊತ್ತಿಜ್ಜಿ ಕುಡ್ಡ ಲೈಕ್ ಕೊರ್ಲೆ ಕೃಷ್ಣಮೂರ್ತಿ ಲೈಕ್ ಕೊರ್ಲೆ ಓಪನ್ ಆಪುಣ ಅಂದ್ ಓ ಕೃಷ್ಣಮೂರ್ತಿ ಎಂಕ್ ಲೈಕ್ ಕೊರುಡಿತ್ತ ಕೂಡ ಪೋಂಡು ಎಂಕ್ ಲೈಕ್ ಕೂಡ ರಿಟರ್ನ್ ಕೊರ್ಲೆ ಮಾತಾ ಸುಜಿ ಎಂಕ್ ಲೈಕ್ ಕೊರ್ಲಾ ಶೋಭಾ ವನಿತಾ ಕೂಡ ರೀ ಲೈಕ್ ಕೊರು ಜರ ಬೇತಕಲ್ 100 ಮಾರೆ ಕೂಡ ಲೈಕ್ ಕೊರಿಯಾ ನಮ್ಮ ಜಾಗ ಪೈ ಅಮ್ಮ ಕುಚಿದು ಎನ್ನ ಪ್ಲೇಸ್ ದಿಸ್ ಇಸ್ ಮೈ ಪ್ಲೇಸ್ ಇಂಕ ಮೂಲಿ ತಿಲಕ ಓಲ್ಲ ಪುಜಿ ತುಕ ಇತ್ತೆ ಬರಡಾಯ್ ಮಂಗೆ ಪೋಯ್ತಾ ಬರಡಿತ್ತ ಅನ್ಪ ಇತ್ತೆ ಇತ್ತೆ ಬರಡು ಪೂಜಾರತ ಎಲ್ಲ ಲಗಾಡಿದೆತ್ತೆ ರಿಜ್ಜಿ ಮಾರ ಇತ್ತೆ ಬರಡ
ನನ ಕೊರ್ಪುಜಿ ಈರ್ ಸರಿ ಬಾಲೆಲ್ಲ ಇವರು ಆಂದಿಯಾ ಆಂದಿಯ ಅವರಿದ್ದ ಅಜ್ಜಮ್ಮಪರ ಬಲ್ಲಿ ಐತರ ಮಾತ್ರತ ಉಂಡರ ಜಿಕ್ಕಿ ಯಾನ್ ಉಂಡೆ ಉಂಡೆ ಛೆ ದೀಪು ಅಲ್ಲ ದೀಪು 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 ದೀಪ್ ಬಲ ಐತೆ ಆಯ್ ಪೋಚ್ ಬನ್ನತ್ತೆ ಶೋಭಾ ಹಾಯ್ ಸಿಸ್ಟರ್ ಹಾಯ್ ನಮಸ್ತೆ ಗುಡ್ ನೈಟ್ ಹ್ಯಾಪಿ ಸಂಡೇ ಮಚ್ ಲೈಕ್ ಮಿತ್ರ ಕೊರ್ಲಾ ಮಿತ್ರ ಕೊರು ಹಾಯ್ ಪೊಕ್ಕಡೆ ರೀಸನ್ ಸೋಬ ದಾದ ಕಜಿಪು ಎಂಕು ಕೋರಿ ಬರ್ತಕ್ಕ ಬೇವರ್ಸಿ ಬತ್ತೆ ಬಾರ್ತಕ್ಕ ತೂಕ ತೂಕ ಬರಡು ಬರಡು ಕೃಷ್ಣಮೂರ್ತಿ ಬರಡಾವೆ ತೂಕ ಇನ್ನು ತಾಲ ಪಾತಿರ್ವೇರ ಅಂದ್ ಆಯ್ಗ ನಾಚಿಗೆ ಇಜ್ಜಂದ ಲಂಚೇನತೆ ತೂಕ ಬೆದಾದನ ವರ್ಡ್ಸ್ ಪಾತೆರ ತೂಕ ನಮ್ಮ ಅಕ್ಲೆ ಹೊರ ಪಂಡ ಅರ್ಥ ಆಪುಜಿ ಪೊಕ್ಕಡೆ ಜನಲ ನಮಕ್ ಇಂಚ ಮಂತೊಂದೇ ಬರ್ಪುಂಡು ಪಿನ್ನೇರು ಇತ್ತೇರು ಕುರತ್ಕಲ್ದಕುಲು ಇತ್ತೆ ಪೋಯಿನಿ ಓ ಅಂದ ನೀನ್ ಇಲ್ಲಡಾ ನಿಕ್ ಸುರತ್ಕಲ್ ಉಳ್ಳೇರಾ ಫ್ಯಾಮಿಲಿ ಸುರತ್ಕಲ್ ಫ್ಯಾಮಿಲಿ ಇತ್ತೇರಾ ಓಕೆ ಗುಡ್ ನೈಟ್ ದಾನಿ ಪೋಪುನಿ ಸುಜಿ ಎಂಕುಲು ಎಡ್ಡೆಡೆ ಬತ್ತ ಪಾತೆರ್ನಕುಲು ಎಂಚಲ್ಲಕೆ ಎನ್ನೆಕುಲು ಆನ್ಸರ್ ಕೊರ್ಪ ಕುತಂತ್ರ ಗೊಬ್ಬುನಕ್ಲೆ ಕೋರ್ಪುಜ ಕೂಡ ಬೆತೆ ಬೆತೆ ಪನ್ಪೆರ್ ಮಾರ್ರೆ ಎಂಕುಲು ಏರಿರಿ ನೆತ್ತಾಗೆ ಎಂಚ ಎಂಚ ಮಾತ ಕೆಲವು ಪಾತೆರ ಬೈದುಂಡು ಸೈಯಾಡು ನಮ್ಮ ಒರಿಯನ್ ಎಡ್ಡೆ ಮನ್ಪೆರ ತೂವೋಡು ಹಾಲ್ ಮನ್ಪೆರ ತೂಯರ ಬಲ್ಲಿ ಆಪುಂಡ ಅಡ್ಡಡೊಂದು ತೂವೋಡು ಆಪುಜ ಮನ್ಪಂದೆ ಕುಲ್ಲೋಡು ನಮರ್ದ ಆಪುಜಿ ಪಂಡ ಅವು ಬುಡ್ದು ತಿಕ್ಕಿನ ವಿಷಯ ಮಾತ ದಾದಾದ ಪಂಡು ಕೊರ್ದು ಎಂಚ ಎಂಚಿನ ಪಂಡ್ರ ಬಲ್ಲಿ ಬಿನ್ನೆರ್ ಬತ್ತಿನ ಗೌಜಿ ಸೋಬಕ್ಕಾಗ ಅಂದ್ ಪೋಯರ್ಗೆ ಬಿನ್ನೆರ್ ಬೈದಿನ ಗೌಜೀಡು ದಿನನೆ ಪೂಜೆ ಇರ್ನ ಮೋನೆ ಕಪ್ಪು ತೋಜುಂಡು ಬಕ ದಾದಯ ಬೊಲ್ದುಲ್ಲೆನ ಶೋಭಾ ವನಿತಾ ಕಪ್ಪುಯ ಯಾನ್ ಮಸ್ತ್ ಕಪ್ಪತ್ പേര് ബൽദത്ത് ശോഭനാത്ല ബോൽദിജി നിന്നാത്ല ബോൽദിജി ഞാൻ കപ്പു കുಡ್ಲದಕ್ಲೆ ಎಂಚೊಲ್ಲೆ ರವೇಲಕ ಬೇತೆ ಏರಂಡಲ ಜಾಯಿನ್ ಆವೆರ ಪಲ್ಲೆ ಏರುಲೇರು ಜಾಯಿನ್ ಆವರ ಉದಯ್ ಭಂಡಾರಿ ಬೈಪಾಡಿ ಬೈಪಾಡಿ ಸಾರಿ ಭಾರತಿ ವಿಷ್ಣುವರ್ಧನ್ ಎನ್ನೆ ಕಪ್ಪತೆ ಅಂದ್ ಅಂದ್ ಮಸ್ತ್ ಕಪ್ಪತ್ ಒಂತೆ ಕಪ್ಪು ಪೊರ್ಲು ಮಾರ ಅಂದ್ ಅಂದ್ ಕಪ್ಪು ಲಕ್ಷಣಗೆ ಲೈವ್ ಏರ್ ಚುಕ್ಕಿ ಕುತಂತ್ರಿ ಯಾರು ಕುತಂತ್ರಿ ಅಲ್ಲಿ ಅಭಿ ಯಾರು ಒಬ್ಬ ಬಂದಿದ್ದಾನೆ ಅವನು ಕುತಂತ್ರಿ ಆಯ್ತಾ
ಅವನು ಎಂತ ಎಂತ ಹೇಳಿದಾನೆ ಅಂತ ಹೇಳಿ, ಎಂತ ಹೇಳ್ತಾನೆ ಬಾಯಿಗೆ ಬಂದದ್ದು ಹೇಳಿ. ಕಡ್ಲೆ ಚಿಕ್ಕಿ. ಅವೇಕ್ ಪನ್ಪಿನಿ ಎಣ್ಣೆ ಕಪ್ಪು ಅವೇ ಎಣ್ಣೆ ಕಪ್ಪು ಯಾನ್ ಮಗ ಜಾಸ್ತಿ ಬೊಲ್ದುಪ್ಪರ ಬಲ್ಲಿ ಅತೆ ಈತಿತ್ತನ ಎಂಕ್ಲೆ ಪೊರ್ಲುಂದು ಅತೆ ಯಾನ್ ಬಂಡಾರಿ ಅತ್ತು ಬೈಪಾಡಿ ಸಾರಿ ಮಾರ್ಯಾರ ಓ ದೇವರ ಇನ್ನ ಬೈಪಾಡಿ ದೆಪ್ಪಲಿ ಬಂಡಾರಿ ತೋಜುಂಡು ಕೈ ಪೂಜಾರಿ ಅವೆ ಸಾರಿ ಸಾರಿ. ಸೋಬಾ ಬಾಲೆಗ್ ಜ್ವರ ಕಮ್ಮಿ ಆಂಡ ಯಾನ್ ಓದುಜಿ ಪೋಂಡು ಪೂರ ಪೋಂಡು ಕಮ್ಮಿ ಉಂಡು ಅಂತೆ ಶೋಭನಿ ಕ್ಯಾಂಪ್ ಅಂತದ್ದಾನೆ ಓದುಜಿಂದು ಬ್ಯಾಡ್ ಕಮೆಂಟ್ಸ್ ಹಾಕೋ ನಾಯಿಗಳು ಬರ್ಬೇಡಿ. ಮನ್ಪುಜಿ ಮನ್ಪುಜಿ ದಾಯೆ ರೀಡ್ ಮಲ್ಪುಜರಿ ಬೊರ್ಚಿ ಬೊರ್ಚಿ ನಿಕ್ ಮುರಣಿ ಮುರಣಿ ದಾದ ಪಂತೀನಿ ಎರಡ ಪಾತೆರ ಬರ್ಪಿನಿ ಎಂಡ ಹತ್ತತ ಅನ್ನ ಇಡ್ ಮಂತೊಂದು ಎಂಡ ಪಾತೆರ ಬರ್ಪಿನ ಹತ್ತತ ನಿಂಡ ಅಂದ್ ಪಂತಿನತ ಎಂಕಿಷ್ಟ ಹೆಚ್ಚಿ ಆಯನಲ ಅಭಿಯಾರಿನೆಲ್ಲ ಓದುಜಿ ಮೇನೆಲ್ಲ ಓದುಜಿ ಲೈಕ್ ಕೊಡ್ತೆ ಮಾರ್ಲೆ ಅಂದೆ ಥ್ಯಾಂಕ್ ಯು. ಅಬ್ಬಿ ರೀಡ್ ಮಲ್ಪರ್ ಮಲ್ತಿಜಿ ಆಯ್ಗ ನೇರ್ನಿ ನಾಚಿಗಿಜ್ಜಂದ ಅಕುಲು ಬತ್ತೇರು ಬಂಡದು ಎಡ್ಡೆಡು ಬತ್ತು ಪಾತೆರ್ನ ಮನ್ಪ ಎಡ್ಡೆಡು ಮೆಸೇಜ್ ಹಾಯ್ ಪನ್ನಿ ಬೆತ್ತದಾದ ಪಾಡಿಯೇ ಅತ್ತು ಎಂಕ್ ಆ ಎಂಡತ್ತದ ಪಾತೆರ್ನು ಬಡ ಆತು ಪಾತೆರ್ನ ಮಲ ಮಲ ಪಾತೆರ್ನಿ ಏರಡ ಶೋಭಾ ಎಂಡತ್ತತ ಆಯ್ ದಾದ ಬನ್ನಿ ನಿಂಡ ಯಾನ್ ಶೋಭಾ ಕಡೆ ಪಾತೆರ ಬರ್ಪಿನಿ ಅಗತ್ಯಜ್ಜಿ ಎಂಕುಲ್ ಮಾತ ನಾಯಿ ನೆರ್ಲಕ ನೆರ್ತದ ಯಾನ್ ಪಾತೆರ್ಜಿ ಶೋಭಾ ನಿಕ್ ಪಾತೆರ್ ಎತ್ತನ ಪಾತೆರ್ ಯಾನ್ ಬಿಡ್ತೆ ಎಂಕ ನಿನ್ನ ನೆಲ್ಲೆತ್ತಿ ನಿಂಡನೆ ಪಾತೆರ್ನಿ ಎಂಡತ್ತು ಯಾನಿಂದ ಮುರಳ್ಳ ಪಂತೆ ಕಾಲ್ಡ್ ಶೋಭಾ ಯಾನ್ ರೀಡ್ ಮನ್ಪುಜಿ ಮೆಸೇಜ್ ಎಂಕ್ ಇಷ್ಟ ಹೆಚ್ಚು ಓದಾರ ಓದು ನಕಲು ಓದುವೇರು ಅವಳ ಸಬ್ಬ ಐ ಸಬ್ಬು ದೆತ್ತದು ಬರ್ಪಿನಿ ಸಬ್ಸ್ಕ್ರೈಬ್ ಆದ್ ಬರ್ಪಿನತ್ತು ಅಣ್ಣು ಅಣ್ಣ ಬಲೆ ಮಾಲ್ಪಾಡ್ಗ ಆರವಳು ಒಂದು ಒಂದುಲೇರು ಮ್ಯಾಚ್ ಪಂತತ ಶೋಭಾ ನಿಂಡ ರೀಸನ್ ಪೂರ ದಾಯ ಬೋಡ್ ನಮಕ್ ಏತ್ ಎಡ್ಡೆಡುಪ್ಪೆ ರಾತೆ ಯಾನ್ ಬಕ್ಕ ಏರೆಲ್ಲ ಅಂಚ ನಂಬುಚಿ ನೀ ಗೊತ್ತುಂಡತ ಯಾರು ಬಂದ್ರು ಲೈವಿಗೆ? ಹಾಯ್ ಹಾಯ್ ಅಕ್ಕ. ಹಾಯ್ ಹಾಯ್ ಎಲ್ಲಿಂದ ಇದು? ನಮ್ದು ಬಾಗಲಕೋಟೆ, ನಾನಿರೋದು ಬೆಂಗಳೂರಲ್ಲಿ. ಹೌದಾ ಹಾ ಅಕ್ಕ, ಊಟ ಆಯ್ತಾ ಅಕ್ಕ? ಹಾ ಊಟ ಆಯ್ತು ಊಟ ಆಯ್ತು. ನಿಮ್ದು ಯಾವರು? ನಮ್ದು ಮಂಗಳೂರು. ಸೌಭಕ್ಕ ಹಾವ್ ಸಿ ಮಂಗ್ಳೂರಾ? ಹಾ ನಿಮ್ದು ಆರಾಮ ಅಕ್ಕ? ಬೆಂಗಳೂರಲ್ಲಿ. ಹಾ ಆರಾಮ ಆರಾಮ. ಚಾನಲ್ ಇದೆಯಾ? ಚಾನಲ್ ಇದೆ ಅಕ್ಕ ನಮ್ದು. ಹೌದಾ ಸಬ್ ಮಾಡಿದ್ದೀರಾ? ಹಾ ಮಾಡಿದ್ದೇನೆ ಅಕ್ಕ. ಹಾ ಹೆಸರು ಎಂತ ಚಾನಲ್ ಇದು? ಏನಕ್ಕ? ಚಾನಲ್ ಹೆಸರು ಎಂತ? ರಾಕಿ ನಿಮ್ ಬಿಜಿಎಂ. ರಾಕಿ ಬಿಜಿಎಂ. ಹಾ ರಾಕಿ ಬಿಜಿಎಂ 29 ಇದೆ ಅದು. ಇದು ಪೆದ್ದು ಚಾನಲ್ದು. ಮುದ್ದು ನೀವೇನಾ? ಹಾ ನಾವೇ ಅಕ್ಕ. ಹಾ ಹಾ ಗೊತ್ತಾಯ್ತು. ಇದು ಸಪೋರ್ಟಿಂಗ್ ಐಡಿ ಆದ್ರೆ ಇದು ಲೈವ್ ಮುಗಸೊಂಡ್ ಬಂದೆ ಇವಾಗ. ಹಾ ಏನು? ಈ ನಿನ್ನ ರಾಗವೇ ಅದು ಅಕ್ಕ ಅಲ್ಲ ಶಕುನಿ ಅಕ್ಕ. ಶಕುನಿ ಸೌಭಕ್ಕ ಊಟ ಆಯ್ತಾ? ಶೋಭಕ್ಕ
ಒಳ್ಳೆ ಶೋಭಾ. ಶೋಭಾ ಆಯ್ ದಾಲ ಪನಾಡು ಇನ್ನ ಶೋಭಕ್ಕ ಇಜ್ಜೇರಾ ಶೋಭ ಬತ್ತಿತ್ತಲ್ಲ ಪೋಯಲ್ಲ ಅಲ್ಲಿ ಶೋಭ ಇತ್ತಲ್ಲ ಪೋಯಲ್ ಶೋಭ ಓಡಿపోయిನಿ ಶೋಭಗ್ ಎಂಡ ಕೋಪ ఎక్కడొంచూరు ఎంకల శోభగులు అంత గలటాండ్ ಒಂಚೂರು ಪಾಂಡ್ ಒಂಚೂರು ಗಲಟಾಂಡ್ ಎಂಕ್ಲಾಲೆ ಒಂಚೂರು ಪಾತೆರಾಂಡ್ ಐ ಕಾಲ್ ಬಂತಲ್ಲಿ ಯಾನ್ ಜಾಸ್ತಿ ಬರ್ಪುಜಿಲ್ಲ ಇವುಗು ಒಂತೆ ಬತ್ತದ ಹಾಯಿ ಪಂಡ್ ಪೋಪೆ ಜಾಸ್ತಿ ಉಂತುಜಿಂದ ಬಂತಲ್ ದಾದಾತನ ಗೊತ್ತಿಜ್ಜಿ ಅಲ್ಲಿಗೆ ದಾದ ಮಂತದೇರು ದಾದ ಪಂತೆರಿಂದೇ ಗೊತ್ತಿಜ್ಜಿ ಮಾರಾರೆ ಐಕ್ ಅಬ್ಯಾವಿಗ್ ಪಾಡಿನತ್ ಬ್ಯಾಡ್ ಮೆಸೇಜ್ ಯಕ್ಷಿತ್ ಪಾಡ್ಜೆ ಅತೆ ఆయన రీడ్ మల్పేరు ఎడ్డెడు బత్తుండ పాతేరును డ్రామా ఆ హాయ్ పండి ಕೂಡ್ಲೆ ನಮ್ಮ ನೆಗೆಟಿವ್ ಪೋನ್ಪುನಿ ದಾಯಗ್ ಮುಲ್ಪ ಮಾತೆರ್ಲ ಒಂಜೆ ಸರಿ ಒಂಜೆ ಆಯ್ ಫಸ್ಟ್ ಬಂದಾಗ ಯಾನ್ ಅಬ್ಯಾರವಿನಲ್ಲ ಮೆಸೇಜ್ ಓದು ಜತ ಇತ್ತಾಯ ಬತ್ ದಾದ ಬನ್ನಿ ಎಂಕ್ಲೆ ಗಾಯ ಏರು ಬೇ ಅಬಿಯಾರ್ವಿ ಎನ್ನಲ ಬತ್ತ ಆಯ್ ಮಲ್ಲ ಮಲ್ಲ ಪಾತೇರಿ ಎತ್ತೆ ಅಂಚ ಇಂಚ ಪಂಡದು ಆತ ಎನ್ನ ಆತ ಲೈವ್ ಎನ್ನ ಲೈವ್ ಬರ್ಡ್ ಬಂದ್ ದಾದುಂಡ ಅಬಿಯಾರ್ವಿಗ್ ಎನ್ನ ಲೈವ್ ಹೌದಾನೆ ರಡ್ಡು ಜನ ಒಟ್ಟಿಗೆ ಬರ್ಪುನಿ ಆಯ್ ಬರ್ತನೆ ಮೇ ಬರ್ಪಿನಿ ಮೇ ಬರ್ತನೆ ಆಯ್ ಬರ್ಪಿನಿ ಹೌದಾಯ್ ಒಟ್ಟಿಗೆ ಬರ್ಪಿನಿ ಅಲ್ಲಿ ತಕ ಸೋಬು ಗೂಬು ಮಾತ ಬನ್ಪೆ ಆಯ್ಗ ದಾದ ಬೋಡಿತ್ತು ನಾಯಿಗ್ ಪಕ್ಕಡೆ ಯಾ ಬಂಡತೆ ಇಂಕು ವರ ಮನಸ್ಸು ಕಡಿಂಡ ಇಂಕ್ ಬೊಕ ಇಷ್ಟ ಆಪುಜಿ ಶೋಭಾ ನಮ್ಮ ಪೂರೆ ಒಯ್ಟ್ಲ ಇಜ್ಜ ಯಾನ್ ಬೊಕ ಪಿರನೆ ಜಾರ್ನು ಗೊತ್ತಂಡ ನಾವು ಅಂಚನೆ ಇಂಕೊಂಜಿ ದಾದನ ಮನಸ್ಸು ಎನ್ನ ಅಕ್ಕ ಬಂಡದು ಪಿರೋಗಿ ಬಿಸದಿ ಪಾಡ್ನಕುಲು ಎಪ್ಪುನ್ ಶೋಭಾ ನೆಟೆ ನಿಕ್ ಏರ್ಲ ಎದುರೊಂಜಿ ಪಿರೊಂಜಿ ಪಾತೆರ್ಲ ಪಿರೋಡೆ ಪಾತೆರ್ನ ಎದುರು ದಾಲ ಪಾತೆರ್ ಜೇರ್ ನಿಕ್ಯಾನ್ ಕಾಂಡೆ ಪೂರ ಪಂತ ವಿಷಯ ದಾದ ಪಂಡದುಂದು ಗಲಾಟೆ ದಾಲೆಜ್ಜಿ ಅವು ಒಂಚೂರು ನಿಕ್ಲೆನ ಇನಿ ಜಗಳ ಜೋರುಂಡು ದಾನೆ ಇಜ್ಜಪ್ಪ ಅವು ಲಡಾಯಿ ಮಂಪರ ಕಾತೊಂದುಲ್ಲೇರಿಯೇ ಉದಯ ಬೇಪಾಡಿ ಎಂಕ್ಲೆ ಕಾತೊಂದುಲ್ಲೇರು ಆತ ಶೋಭಾ ಗಲಾಟೆ ಮನ್ಪಯರೆ ಸುಮಾರು ಜನ ಕಾತೊಂದುಲ್ಲೇರು ಎಂಕಲೇನು ಟುಗೆದರ್ ಬೈಜೇರ್ ಟುಗೆದರ್ ಬೈಜೆ ಪೋಯ್ ಆಯ್ಗ ಆಪುಜಿಗೆ ಬರ್ರೆಗ್ ಅಂಚ ಪೋಯೆ ಈರ್ ಬಲೆ ಓ ಅಂಜವೆ ಟುಗೆದರ್ ಬಲೆ ಟುಗೆದರ್ ಬಲೆ ಓ ಅಂಜವೆ ಸಾವು ಗುಡ್ಲಿ ಹೇಳ್ಬೇಕು ಆಯ್ಜಾ ಪುಂಜವೆ ಆಂಡಿ ಆಂಡು ಯಾನ್ ಪೋಪೆ ನಿಕ್ಲಿ ಗಲಾಟೆ ಮಲ್ಪುಜಿ
గలటి ఇజ్జియా పక్కడే ఎండ పాತೆರ್ಜಿನ ಪಂತಿನ ಏರು ಯಾನ ಎಂದೆಲ್ಲ ಪಾತೆರ್ಜಿನ ಪಂತಿ ಜತ ಆನಿ ಲೈವ್ ಬಂದಾಗ ನಿಂಗೆ ಕೇಳಲ್ಲ ಪಾತೆರ ಇಷ್ಟೆಜ್ಜಿ ಯಾನ್ ಸೋಪ ಕಡೆ ಮಾತ್ರ ಪಾತೆರ ಬರ್ತೀನಿ ಪಂತಿನ ಏರು ನಿರ್ನಗ ಮಾತೆರ್ಲ ನಿರ್ತೀರಿ ಮಾರ ತಾರೆ ಕಾರ್ ಮುಟ್ಟಲ್ಲ ಬಕ್ಕ ಲಾಸ್ಟ್ಗೆ ತಿಕ್ಕಿದ ಬೂರ್ನಿ ಯಾನ್ ಹೊರ್ತಿ ನಡುಡು ಎಂಕ್ ಬುರ್ಚಿ ಮಾರೆ ಟುಗೆದರ್ ಪೂರಾ ಅವು ಎಂಕ್ಲೆಗ್ ಬುರ್ಚಿ ಇರೇಗ್ ಇತ್ತೆ ಎನ್ನ ಪುದರ್ ಪನ್ನ ಇಜ್ಜ ಆ ನಿನ್ನ ಪುದರ್ ಪನ್ನ ಎಂಕ್ ದಾಲ ತೊಂದರೆ ಇಜ್ಜಿ ಎಂಕ್ ದಾಲ ತೊಂದರೆ ಇಜ್ಜಿ ಶೋಭಾ ನೀ ಪಾತೆರ್ ಯಾನ್ ನಿಂಡ ಪಾತೆರ್ಜಿನ ಪನ್ಪುಜಿ ಮುರಾಣಿ ದಾದ ಪಂತೀನಿ ಎಂಕ್ ನಿಕ್ಲು ಜಗಲ ಮಲ್ಪುಜಿ ಅವೇನು ರಾಜಿರ್ ದೆಪ್ಪುಲೆಯವ ಲಡ ಇಜ್ಜಿ ಕಾಲಿ ಇಂಚೆನೆ ಪಾತೆರು ನಿಕ್ಲು ಒನ್ನ ಸಾಂಡ ಅನ್ನೊನ್ನ ವನಿತಾ ನಮ ಪಾತೆರ್ಗ ಅಂಚತ್ತು ಶೋಭಾ ನಿಕ್ಕ ಎಂಕ್ ಏರ್ಡಲ್ ಪಾತೆರ್ನ ಎಂಕದಲ್ಲ ಬೇಜಾರಿಜ್ಜಿ ಶೋಭಾ ಯಾನ್ ಐಟ್ ಇಜ್ಜಿ ಮುರಾಣಿ ಒಂಜಿ ದಿನ ಬತ್ತಿನೆಕ್ ಪಾತೆರ್ನಗ ಯಾನ್ ಪಾತೆರ್ನಗ ದಾದ ಪನ್ನಿಂದ ಗೊತ್ತುಂಡ ತನಿಕ್ ಯಾನ್ ಶೋಭಡ ಪಾತೆರ ಬತ್ತೀನಿ ಏಡಲ ಮುಲ್ಪ ಏಡಲ ಪಾತೆರ ಬತ್ತಿಜಿ ಎಂಕ್ ಸಾಕಾತು ನಾನು ಅನ್ಸಬ್ ಮಂದೆ ಸಬ್ಸ್ಕ್ರೈಬರ್ ದೆತ್ತದೆ ಬರ್ಪಿನಿ ಎಂಕದಲ ಬೊರ್ಚಿಂದ್ ಆತ ಮೋನೆಗ್ ಹಾಕಿಲಕ ಪಾತೆರಿ ಬಕ್ಕಲ ಯಾನ್ ಪಾತೆರೋಡ ಈ ಪಾತೆರವನ ಅಂಚ ಎನ್ನ ಕಡೆ ತಕೊಲ್ ಬತ್ತ ನಿಂಡ ಅಂಚ ಪಾತೆರ್ನ ಈ ಪಾತೆರವನ ಮೋನೆಗ್ ಹಾಕಿಲಕ ಪಾತೆರ್ನ ಯಾನ್ ಏರ್ಡಲ ಪಾತಿರುಜಿ ನಿಂಗೆ ಗೊತ್ತುಂಡತ ಶೋಭಾ ಎಂಕ ಅವ್ ಇಷ್ಟ ಆಪುಜಿ ಗೊತ್ತುಂಡ ಎದುರೊಂಜಿ ಪಿರ ಪಾತೆರ ಬಲ್ಲಿ ಯಾನ್ ಈ ಅಭಿಯಾರ ಇಲ್ಲಾಂಚನೆ ತೂಪೆ ತೂಪೆ ಪೆದ ಮೀನಿ ಮೆಸೇಜ್ ಬರ್ತದ ಯಾನ್ ಆಯ್ನ ಐಡ್ ಮಂತೆ ಬುಡ್ಪೇನ್ ಎಂಕೇರ್ನಲ ಗತೆಜ್ಜಿ ಯಾನ್ ಪಂತೆ ಎಡ್ಡೆಡೆ ಬತ್ತು ಪಾತೆರ್ನ ಓಕೆ ಪಾತೆರ್ಲೆ ಎಂಕುಲ್ ಪಾತೆರ್ವ ಕೋರಿ ರೊಟ್ಟುಂಡು ಬಲೆ ಒನಸಿಗ್ ಬರ್ಕ ಮಾಲುಂಡ ವನಿತ ಬಕ ಶೋಭಡ ಪಾತೆರ ಬಂದು ಯಾನ್ ದಾಲ ಪನ್ಪುಜಿ ಈ ಪಾತೆರ್ ಚಾ ಮಲ್ಪೆ ಬಲೆ ಸಣ್ಣ ಚಾ ಉಂಡಾ ನಿಕ್ ವಿಷಯ ಗೊತ್ತು ಜತ ಶೋಭಾ ಈ ಒರಿಯನ ಗಲಾಟೆಡ್ ರಡ್ಡ್ ಜನನ್ ಬರಂದಿಲ್ಲಕ ಮಂದೆರಿಗೆ ಎನಿಕ್ ಪಂಡತೆ ಸ್ಕ್ರೀನ್ ಶಾಟ್ ದೆತ್ ಕಡುಪುರ ನೆನಪಿಚ್ಚಿ ಕಡುಪುರನ್ ಪೂರ ಅನ್ನ ಬತ್ತೇರು ಗುಡ್ಲ ಅಣ್ಣನ ಪಾಡುಗ ಬಲೆ ಏರೇ ಪಡ್ವಾರ್ ಅವ್ ಮಾಲುಂಡು ಓ ಮಾಲುಂಡು ಪೂರ ಮಾಲುಂಡು ಇರೆಗ್ ಹೂ ಬೋಡು ಅವ್ ಪೂರ ವನಿತ ತೆಲ್ಯ ಬಾರ್ ಪಾಡ್ದಲ್ ಇಲ್ಲಡ್ ವನಿತ ಇಲ್ಲಡ್ ಬಾರ್ ಉಂಡುಗೆ ಮಂದೊಲ್ ಇವಳಿಗ ದಾನಿ ಸಮಾಚಾರ ಉಸರುಲರೆ ಯಾನು ಸಾರುಲೆ ಸೌಖ್ಯಲ್ಲ ನಿಗುಲೆನ್ ಚೊಲ್ಲರು ಪಾಡೆರೆ ಓ ಮಾಲುಂಡು ಓ ಬೋಡನ್ನ ಕೋಡೆ ಬತ್ತದ ಒರಿ ಪಂಡೆತೆ ಅಯಗ್ ಇಂಚ ಗೊತ್ತು ರವೀಂದ್ರ ಬರ್ಪುಜೇರು ಆಯಡ ಪಂತೆರತ್ತು ಆಯನೆ ಫೇಕ್ ಐಡಿ ಬರ್ಪುನ ಹಾ ದಾದಂದೆ ಗೊತ್ತಿಜ್ಜಿ ರವೀಂದ್ರ ಬತ್ತೆರ ರವೀಂದ್ರ ದಾಯ ಬರ್ಪುಜೇರು ರವೀಂದ್ರ ಆಯಡ ಸಪ್ರೇಟ್ ಬಂತಿರ್ಗೆ ನಡೆ ಪೋಪುಜಿ ಅತ್ ಯಕ್ಷಿತ್ ಯಕ್ಷಿತ್ನ ವಿಷಯ ಗಲಾಟೆಡ್ ಮೊಕಲೆ 2 ಜನಕ್ ಪೋಡಿ ಗ್ಯಾಪಿನ್ಗೆ ಬರ್ರೆ
मोकले गावಲು ದಾದನ ಬಂತೇರಿಗೆ ಅತ್ತ ಮೂಲು ರವೀಂದ್ರ ಗಾವಡ್ ಕಿಶೋರ್ ಗಾವಡ್ ಅನ್ನಿರ್ತೇನ ನಮ್ಮ ಪಾತೆರೊಂದಿನ ಏರ್ನ ವಿಷಯ ಅವಳು ವಿಷಯ ಬೈತಾತೀನಿ ಮೂಲ್ ಬತ್ತಿಂದ ಅದು ಗೊತ್ತದ ಎನ್ನ ದುಮ್ಮು ಇತ್ತಿನ ಕುಲ ಇರ್ನೊಟ್ಟು ಏರ್ಲ ಬರ್ಪೇರ ಏರ್ಲ ಪೂರ ಬುಡ್ದು ಪೋತೇರಿ ಮಲ್ಲಜ್ಜಿ ವನಿತಾ ಇಲ್ಲಡ್ ಬಾರುಂಡು ನಾನು ಹುಷಾರುಲ್ಲ ಉಂಡು ಬಲೆ ಲೈಕ್ ಕೊರ್ಲೇವೆ ಆಯಡ ದಾಯೆ ಪನ್ನೋಡು ಇರೆಡ ಪನ್ನೊಲಿ ಅತೆ ಸ್ವಲ್ಪ ಹಾ ಮತ್ತೆ ರವೀಂದ್ರ ಬತ್ತದ ಇತ್ತ ರವೀಂದ್ರ ಉಪ್ಪುನಗ ರವೀಂದ್ರ ಏತ್ ನೆರ್ತೇರು ಬಾಕಿ ದಕ್ಲೆ ಮಾತ ಪಂಡ ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲೆಗ್ ಸಾರಿ ನೆರ್ತಿಜೇರ ಪಾಪ ಆರೆಂಕ್ ಡೌಟ್ ಆರ್ ದಾಲ ಪಂತಿಜೇರು ಪಂಡ ರವೀಂದ್ರ ಬತ್ತದಿ ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲೆಗ್ ಏತ್ ಜನಕ್ ನೆರ್ತೇರು ತಮಾಷೆ ಪಾತೆರು ಅಂತೇರು ಮಾರೆ ಬಕ್ಕೊಂದಿನ ನಡುಕ್ ಬತ್ತೇರು ಬಕ್ಕ ಬತ್ತಿಜೇರು ಇತ್ತ ರವೀಂದ್ರ ಬತ್ತನ ಕೇನ್ವೆ ಯಾನು ಕೇನ್ವೆ ವನಿತಾಕ್ಕ ಯಾನ್ ಬರುಡ ಮಾತ ಪೋಲೆ ಮಾರ ನಿಕುಲು ಅಲ್ಲ ಇಲ್ಲಾಗ ಯಾನ್ ರವೀಂದ್ರ ಬತ್ತನ ಕೇನೆ ಇಂಚ ಇಂಚ ವಿಷಯ ನಿಕ್ಲೆಗ್ ಏರ್ ನೆರ್ತೇರು ಮಾರೆ ಅತ್ತೆ ಶೋಭ ಯಾನ್ ಆವಾಡು ಈ ಆವಾಡು ಎಂಕ್ಲೆಗ್ ಏರ್ ನಮಿತ್ ಗಲಾಟೆ ಆತೀನಿ ಅಕಲ ಮಾತ್ರ ಪಾತೆರಡಾಯಿನಿ ಎಂಗುಲ್ ಬೇತಕಲ್ಲ ಪಾತೆರ ಮರ್ಲ ಅವತ್ತ ರವೀಂದ್ರ ಪಾಪ ರೇತ್ ಎಡ್ಡೆಡ್ ಪಾತೆರ ನಿತ್ತೇರು ಎಂಕ್ ದೌದಿ ಕಿಶೋರ್ಲ ರವೀಂದ್ರ ಒಂಜೆನ ಆರಿತ್ತ ಬರ್ಪುನ ವೇಚ್ ನಾನು ಆರು ಬತ್ತೆರಡನ್ ಬ್ಲೂ ದೆಪ್ಪೆ ರವೀಂದ್ರ ಬ್ಲೂ ದೆಪ್ಪೆ ಬರ್ಚಿಯೇ ಮೂರ್ತಿಯನ್ನ ಓ ಪ್ರಕಾಶ್ ಬತ್ತೇರು ತುಲೆ ಓ ಆಂಜವೆ ಇರ್ನ ಜನ ಬತ್ತನು ಪಕಾಶರ ಲೈಕ್ ಕೋರ್ಲೆ ಪಕಾಶರ ಪ್ರಕಾಶನ ಕುಲ್ಲುಗನ ಪ್ರಕಾಶರ ಉಂತುಲಿ ಯಾರಿತ್ತ ಬತ್ತಿನ ಆತ್ರೆ ಓಡೆ ಕುಲ್ಲುಗನ ಏರನ್ನ ಉಂತುಲೆ ಕುಲ್ಲಾರ ಜಾಸ್ತಿ ಬೇಗ ಕುಲ್ಲೊಡ್ಚಿ ಇಂತ ಲೇಟ್ ಆವಡು ನಮಸ್ಕಾರ ವನಿತಾ ದೂರ ಬಲೆಗೆ ಗ್ಲಾಸ್ ಬಕ್ಕ ಐಸ್ ಕ್ಯೂಬ್ ಸೋಡಾ ಬಕ್ಕ ತಿನ್ನರೆ ಕಬಾಬು ಓಲಾಯ್ ಶೋಭಾ ಪಲ್ಲೆ ಅಂಜವ ನೀರು ವಾಡಿಜವ ಪಲ್ಲೆ ಈರ್ ಪನೋಡು ಯಾನ್ ಕೇನೋಡು ನಿಕ್ಲೆಗ್ ರಡ್ಡ್ ಬಡು ಕೊರ್ಪೆ ಆಕೊಲ್ನೆ ಭಾರತಕ್ಕ ಒನ್ನಸರುಲ್ಲಾಗೆ ಉನು ಎಂಚ ಉಲ್ಲಾರು ದೇವರೇ ಬಾಯಂಗೊನೆ ನಮ್ಮ ದಾದ ಪುಂಜವೆ ಪೂರಾ ಇರೆನ ಮಾರ್ರೆ ನಮ್ಮ ಪಾಪದಕಲ್ನ ದಾಲ ಇಜ್ಜಿ ಪುಂಜವೆ ಎಂಚಿನ ಮಾರ ಪಾಪದಕುಲು ನಿಕುಲ್ ಮಲ್ಲಾಕುಲು ಯಾನ್ ಪಾಪದಾಲ್ ಕಾಲಿಲ್ಲ ಇವುಡೇ ನೆಲೊಂದುಲ್ಲೆ ಆಂಜ ಊರಿಗೆ ಬರ್ರೆ ವೆನ್ ಪುನಿ ತಿನ್ಪುನದೆ ಓ ದೇವಾ ದಾದ ಮಾರ ನಿಗಲ್ನ ಬಿಲ್ ಬೋಡಿಯೆ ಬಾಯ್ದುಲಾಯ್ ಪಾಡಚ್ಚಿ ಯಾನು ತಿನ್ಪೆ
ನಿಘಂಟು ಇಜ್ಜಿ ಬರ್ಪುನೆ ಅಂದ ಕುಲ್ಲೆ ಅವಳೆ ಓ ದೇವರೇ. ಓ ವನಿತಾ ದಾಲ ಉಂಡ ಪರಿಯಾರ ಉಮಿಲು ಬೊಕ್ಕುನೆಕೆ ಬಾಯಿ ಕೈ ಬತ್ತದ ಅಂಗವನು ದೇ ಕೃಷ್ಣಮೂರ್ತಿ ಈರ ಆಟದಾರ ಈರ ಆಟಡ್ ಪೊನ್ನನೇಶ ಪಾಡ್ನಾರ ಆಂಜ ಉಲ್ಲೆ ತಂಪೊಲೆ ಆಂಜ ಉಲ್ಲೆ ತಂಪೊಲೆ ಬರ್ಪುಂಡವು ಕೋರಿ ರೊಟ್ಟು ಒಟ್ಟಿಗೆ ದಾರ ಉಂಡ ಪರಿಯೋದು ಕೋರಿ ರೊಟ್ಟೊಂದಿಗೆ ದಾನೆ ಜನ ಪುರ ದಾಲ ಇಚ್ಚೇರಿ ಮಾರತ್ತ ಇನಿ ಸಂಡೆ ತ ಮತ್ತೆ ಅವು ಎನ್ನ ಫ್ರೆಂಡಿ ಓವಿಯೇ ಇರ್ನ ಫ್ರೆಂಡ್ ಓವಿರ್ನ ಫ್ರೆಂಡ್ ಅವ ಆಟದ ಪುಂಜ ಪಾಡ್ದಿನವ ಈರ ಆಟ ಆಡು ಪೂಜಾರ ಇದೆನ್ನನಿ ಪೆರ ಗೊತ್ತು ಜಾಟ ದೇವರೇ ಇಂಚಿನಿಕ್ಕಿಂಚ ಭಯಂಗವನ ಮಾರ ಇಂಕ್ ಅಂದುಗೆ ಯಾನ್ ಪೂಜೆಗ್ ಪೋಪುನೆ ಹಾ ಪೂಜೆ ಪೋಪುನೆ ಪತ್ತು ಕುಲ್ ರೇರ್ಲ ಪಾತೆರೆ ಇಜ್ಜಿನ ಅಂಚೆನೆ ಇಂಕ್ ಭಯಂಗವನ್ ಪಾತೆರ್ನ ಇದ್ರೆ ಭಯಂಗವಜಿ ಗುಡ್ ನೈಟ್. ನಾನು ಯಾನ್ಲ ಪೋಯಿ చెప్పు ಏರ್ಲ ಇಜ್ಜಿ ಅಂದಿ ಕೋಡೆಲಕ ಜನನೇ ಇಜ್ಜಿ ಮಾರ್ರೆ ಅವ್ ಟುಗೆದರ್ ಬತ್ ನಂಚೆನೆ ಪ್ರಕಾಶ್ ಅಣ್ಣನ ಎದುರಿಗೆ ಬೊಕ ದಾಯ ಬರ್ಪಿನ್ ಟುಗೆದರ್ ಏರ್ಲ ಬರ್ಪುಜೆರ್ ಅಂದ್
ಕಾವ್ಯ. ಗುಡ್ ನೈಟ್ ವನಿತಾ. ಓಕೆ ಗುಡ್ ನೈಟ್. ನನ್ನ ಬರ್ಪುಜಿ ಟುಗೆದರ್ ಅವಾಯ ಪಣ್ಣಿ ದೀಪು ಅಕ್ಕ ಟುಗೆದರ್ ಬರ್ಪೆ ಅಂದು. ಹಾ ಬರ್ಪುಜೇರು. ಗುಡ್ ನೈಟ್. ಉನಿಗೆಲ 2 ಜನಕ್ ಪಾತೆರೆ ರತೆ ಬೊಕ ಬಾಕಿದಕ್ಲ್ ಬರ್ಪುಜೆರ್ ಏರ್ಲ. ಓ ಅಂದ್ ಜಿಂಡಲ ಕರೆಕ್ಟ್. ನಮ ಟುಗೆದರ್ ಬತ್ ನಮನ ಪಾತೆರೆ ಬತೆ ಬಾಕಿದಕ್ಲ್ ದಾಲ ಪಾತೆರೆ ಜೆರ್ ಪಂಡ ಪೋಪೆರ್ ಬರ್ಪೆರ್ಗೆ. ಆಯೆ ಮುರಣಿ ದೀಪು ಬನ್ನಗನೆ ಸಾಧನ ಜನ ಒಂಜಿ ನಲ್ಪ ಜನ ಬತ್ತಿತ್ತೇರಿಯೆ ಕೆಲವರು ಅಕಲ ಗುರ್ತದಕ್ಲು ಬತ್ತು ಪಾತೆರ್ವೆರ್ ಎನ್ನಗ ಅಂಚ ಪಾತೆರ್ ಆಂಡ ಏರುಂಡ ಟುಗೆದರ್ ನೆಟ್ಟ್ ಏರ್ಲ ಇಜ್ಜೆರ್ ಮಾರೆ ಚಾನಲ್ ಇತ್ತಿನಕುಲು ಇಜ್ಜೆಲ್ಲ ಈದುಲೆ ಆ ಜನ ಆ ಮುದ್ದು ಪೆದ್ದೋರಿ ಪೋಯಿ ಚೂರ್ ಮಾಲ್ಪಾಡ್ಲೆ ನಿದ್ರೆ ಬಲಿಪುಡು ಬರ್ದೆಕ ಇತ್ತೆ ಗ್ಯಾರಂಟಿ ಪರ್ಪೆರ್ ಬಕ ಎನನ್ ದೂರೊಡ್ಚಿ ಯಾಂಬಕ ದೆತ್ ಪರ್ಪೆ ನಿಕುಲಿಕ್ಲೇ ಪಾತೆರ್ ಬೊಕ ಬಾಕಿದಕುಲು ಎಡ ಪಾತೆರ್ ನಿಕುಲಿಕುಲು ಪಾತೆರ್ಲೆ ಈರು ವನಿತಾ ಕೃಷ್ಣ ದೇ ಅರೆ ಈ ಆಂಜೋನ್ ಒಂಜಿ ಆಟಗ್ ಲೆತಪೊಲಿ ಗೊಬ್ಬರ ನಲ್ಪರೆ ಆ ಜನ ಆಟಗೆ ಬಿಟ್ಟು ನಲಿಪರೆ ಇಜ್ಜಿ ಶೋಭಾ ಎಡ್ಡೆ ಆಪುಜೋ ನಿಖುಲು ಮಾಲ್ದ ಮಾತ್ರತ ಪಾತೆರ್ನಿ ಎರೆಗ್ ದಾಯೆ ಟೆನ್ಷನ್ ಅಂದ್ ನಿಕುಲು ಮಾಲೆ ಪರದುಪ್ಪುಲೆ ಟುಗೆರ್ಡ್ ಪನ್ನಿ ಮಾರ್ರೆ ಪೊಡ್ಜವೆ ಓ ಅಡ್ಜವೆ ಅಂದಿ ಅತ್ತಾಂಡ ಇಂಕ್ ನಿಕ್ಲು ಟೇಬಲ್ ಪಾರ್ದ್ ಕೊರ್ತುಡಾತ ಅವಲ್ ಕುಲೊಂದು ಪರ್ಪುನಪ್ಪ ವನಿತಾ ಸಪ್ಲೈಯರ್ ವನಿತಾ ಉಳ್ಳಾಲ್ ಸಪ್ಲೈ ಮನ್ಪರೆ ವನಿತಾ ಈರ್ ಕೃಷ್ಣಮೂರ್ತಿ ಪ್ರಕಾಶೇರ್ 3 ಜನ ಕುಲ್ಲುಂಡ ಬೊಕ ದಾದ ಬೋಡ್ ನಿಕ್ಲೆಗ್ ಇಂಕುಲು ಕೆನ್ನ ಕೆನ್ನ ಕಂತು ಕೊರ್ಪ ವನಿತಾ ಚಾ ಪೂರ ಕೊರ್ಪಾರ್ ಪಾಡ್ಲೆ ಸತ್ಯ ಪಾಡ್ರೆ ಎಂಡ ಇಜ್ಜಿ ಇತ್ತೆ ಮಂಡ ಬೆಚ್ಚ ಪೂರ ಪರೋಡು ಮಾರ್ರೆ ಪೂರ ಪೊಡಿ ಪೊಡಿ ಅವನೆಟೆ ಈರ್ ಬಕ್ಕ ಕಂತು ಕೊರಡವೆ ಎಂಟು 10 ಕಮೆಂಟ್ಸ್ ಉಂಡು ರೀಡ್ ಮಲ್ಪುಜೆರ್ ಓಂಡು ಶೋಭಾ ಮೋದಿಯ ಟುಗೆದರ್ಡ್ ಪನ್ನಿ ಮಾರ್ರೆ ಬಂಡೆರ್ ಓಕೆನಾ ಪಂಡೆ ಬೊಕ ದಾದೊಂಡು ಈತ್ ಮೆಸೇಜ್ ಓದ್ಯೆ ಉಂದುಲ ಓದ್ಯೆ ನಿಕುಲು ಮಾಲ್ದ ಪಾತೆರ್ನ ತೌಲ ಓದ್ಯೆ ಬೊಕ ಎಂಕ್ಲೆಗ್ ದಾಯೆ ಟೆನ್ಷನ್ ಮಾರ್ರೆ ಶೋಭಾ ಮ್ಯಾಮ್ ಎಂಕ್ ದಾಲ ಟೆನ್ಷನ್ ಇಜ್ಜಿ ಬೇರೆ ದಾಯೆ ಟೆನ್ಷನ್ ಅದೇ ಆರ್ ಮಾಲ್ಪಾಡ್ದ್ ನಲಿಪೆರ್ ಭಾರತ ಆರ್ ನಲಿಪೆರ್ ಇಜ್ಜಿಂಡಲ ನಲಿಪಡಾರ್ ಅಂಜವೆ ಮಾಲ್ಪಾಡ್ದ್ ನಲಿಪೊಡಿಗೆವೆ ಎಂಕ್ಲೆಗ್ ದಾಯೆ ಟೆನ್ಷನ್ ನಿಕ್ಲೆ ಟೆನ್ಷನ್ ಬರ್ಚಿ ಎಂಕ್ ಟೆನ್ಷನ್ ಇಜ್ಜಿ ಶೋಭಾ ಹಾ ಮೊಲೆಗ್ ವನಿತಾಗ್ಲ ಟೆನ್ಷನ್ ಇಜ್ಜಿಗೆ ಇತ್ತೆ ಟೆನ್ಷನ್ ಉಪ್ಪುನಿಯರೆಗ್ ಎಂಕಲ ಶೋಭಾಗ್ಲ ದಾಯೆ ಪಂಡ ನಿಕುಲ್ ನಿಕುಲೇ ಮಾಲ್ದ ಪಾತೆರ್ ಯಾನ್ ಶೋಭಾ ಅಕುಲು ಎರಡ ಬತ್ತಿನಕಲ್ನ ಲೆತ್ ಲೆತ್ ಪಾತೆರ್ವ ಗೀತ ಬತ್ತಲೆ ಎಂಕಲ್ನ ಪಾತೆರ್ ಅಂದ್ ಉಪ್ಪಲ್ ಗೀತಲ ಇಜ್ಜಲ್ ಮಾರ್ರೆ ಗೀತನ್ ನಾಯ್ಕೊಂತುಡ ಎಂಕುಲು ದಾಲ ಟೆನ್ಷನ್ ಇಜ್ಜಿ ಯಾನ್ ಪನ್ನಿ ಅಗಲೆ ಇಷ್ಟ ಇರೆಗ್ ಕಮೆಂಟ್ಸ್ ತೋಜುಜ ಇಜ್ಜಿ ಎಂಕ್ ಈತ್ ತೋಜೊಂದುಂಡು ಯಾನ್ ಓದ್ಯತ ಎಂಕ್ ಅವೇ ತೋಜೊಂದುಂಡು ಬೇತೆ ಎಂಕ್ ತೋಜೊಂದು ಇಜ್ಜಿ ಟುಗೆದರ್ ಮಂತನ ಬರ್ಪುಜಿ ಅವು ಬೇತೆ ಅಂದಾಪುಂಡು
మాల్ పర్పిని చెప్పునతే నీకు బోర్డు నేను స్క్రీన్ షాట్ కడుపురు దాదా బర్పుండు పండదు మెసేజ్ ఇంక్ ఓకే ఆతే ಬರ್ಪಿನ್ ಮೆಸೇಜ್ ಬೈಜೆಂಕ್ ಅವು ಟುಗೆದರ್ ಮಂತನ ಮೆಸೇಜ್ ಸರಿ ಬರ್ಪುಜಿ ಅವು ಎಲ್ಲಿ ಸ್ಕ್ರೀನ್ ಆತ ಅವು ದಾದನ ಆಪುಡವು ಕರ್ಮ ಬಕ್ಕೋರ ನೆಟ್ವರ್ಕ್ ಪ್ರಾಬ್ಲಮ್ ಅಂಡಲ ಅಂಚಾಪಿ ಎಂಕ್ ಶೋ ಒಂದಿಜ್ಜಿ ಬೇತೆರ್ನ ಕೈಟ್ ಮೊಬೈಲ್ ಇತ್ತಿನವೆನ್ ತೂ ಒಂದಿತ್ತುವೆ ಮಾರ చెప్పుండు బోర్డు పోయాడు ಮತ್ತೆ ಇವತ್ತರ ಓ ಭಾರತಿ ಅಕ್ಕ ನಿದ್ರೆ ಬರ್ಪುಂಡ చెప్పితే ಮಾಲ್ ಲೋಕಲ್ ವರ್ಡ್ ಒಂತೆ ಸ್ಟ್ಯಾಂಡ್ ವರ್ಡ್ ಯೂಸ್ ಮಲ್ಪಿ ಮುಲ್ಪ ಮಾಲ್ದ ಪಾತೆರ್ನತ ಬ್ಯಾತೆಲ್ಲ ಉಡ್ಬೋದು ಆ ದಾದ ಪನ್ ಪೇರು ಗೊತ್ತುಂಡೆ ಇಂಕ್ಲೆ ಕೆಲ ವಿಷಯ ಬರ್ತೀನಿ ಅರ್ನ ಲೈವ್ ಪೋಂಡ ಖಾಲಿ ಅಕ್ಲಿ ಗಂಗಸರದನೇ ಪಾತೆರುನು ಬಂಡದು ಹಂತೆರು ಗೊತ್ತಂಡೆ ಅವ್ ಎಂಕ್ಲ ಶೋಭಗ್ಲ ಗೊತ್ತುಂಡು ಅಕಲ್ ಆ ಒಂಜಿ ಕುಡ್ಲ ಬಿರುವಾಸ್ ಚಾನೆಲ್ ಗಂಗಸರ ಪಾರ್ಪೇರು ಗಂಗಸರದ ಪಾತೆರುವಿರು ಅಕ್ಲೆ ಬೇತೆ ವಾಡ್ಸ್ ಇಜ್ಜಿ ಪಾತೆರ್ರೆ ವಾರ್ಡ್ ಅವೆನೆ ಪಾತೆರೊಂದುಲ್ಲೇರು ಎಡ್ಡೆ ಆಪುಜಿ ಬಕಾಕುಲು ತತ್ತತ್ ಪಾತೆರುವೆರು ಅಂಚ ಪಾತೆರುವೆರು ಪಂತೆರಿಗೆ ಯಾನೆ ಕಡೆ ಶೋಭಡ ಬಂಡೆಯಾನ್ ವಿಷಯ ಇಂಚ ಇಂಚ ವಿಷಯ ಅಂದ್ ಐಕ ಅಕಲ ಕಲಿಷ್ಟ ಅಕುಲು ಪಾತೆರುವೆರು ದಾದ ಮನ್ಪುನು ದಾತ ಶೋಭಾ ಐಕ್ ದಾದ ಪನ್ಪುಜ ಐಕ್ ಜನ ಇದ್ದಿನ ಕನ್ಯಗೂರುಂಡಿ ಕದುಗುರುಂಡಿ ಮೂರ್ತಿ ಓಂ ಮೂರ್ತಿ ಕೋಡೆದ ಜನನೇ ಇಜ್ಜೇರು ಮಾರೆ ಕೋಡೆ ಸುಮಾರು ಜನ ಇರ್ತೇರು ಹರೀಶ ಹರೀಶ ಹಾಯ್ ವನಸಾಂಡೆ ಎಂಗಲ ವನಸಾಂಡ್ ಅವು ಗಮ್ಮತ್ ಪಾತೆರ್ನತ ಎಂಕುಲು ಗಮ್ಮತ್ ಪಾತೆರ್ ನಾಂಡ ಪಿದೈಡವಕುಲು ದಾದೆ ಗೊತ್ತುಂಡೆ ಬೇತೆನೆ ಪನ್ಪೆರಿಯೆ ದಾದಿ ಸ್ಪೆಷಲ್ ಅಕ ಕಜಿಪು ಕೊಕ್ಕ ಕೋರಿ ಕೋರಿ ನಿಕ್ಲೆಗ್ ಎಂಕ್ಲ ಅವೆ ಅಂದೆ ಅಂದೆ ಇನಿ ಸಂಡೆ ಆತ ಅಂಚ ಇನಿ ಪೂರ ಕ್ಯಾಂಡ್ರೆಜ್ಜಿ ಪೂರ ಕೋರಿಯೇ ಕೋರಿ ಮೀನು ನನ್ನ ಎಲ್ಲಂಜಿರ್ದಿನಿ ಸ್ಟಾರ್ಟ್ ಸೋಮವಾರ ದಿಂಚಿ ಶನಿವಾರ ಮುಟ್ಟ ಮೀನು ತರಕಾರಿ
ಐತರ ಕೇಂದ್ರಿಗೆ ಹೆಜ್ಜಿ ಅವು ಇಡೀ ತೋರಿ ಅವಂದು ವಿಸ್ಕಿ ಬರ್ಪಿನಿ ಜೆಪ್ಪುನು ಶೋಭಾ ಮ್ಯಾಮ್ ರಗಾಳೆಜಿ ಜೆತ್ತಿನ ಎಡ್ಡೆ ನಿದ್ರೆ ಬರ್ಪುನು ಕೋರಿ ಮೀನ್ ಪೂರ ಕೋರಿ ಮೀನ್ ವನಿತಾ ಲೈಕ್ ಕೊರ್ಲೆ ಮಂಡೇಗೆ ಮೈತ ನೋಡು ದಾದಗೆ ಟಾನಿಕ್ ಪಾಡ್ಲೆ ನನ್ನ ಅಂದಿ ಜ್ವರತ ತೆಮ್ಮದ ಮರ್ದುಜ್ಜ ಅಂದಿ ಶೋಭ ಆಯ್ತು ಜ್ವರ ತೆಮ್ಮದ ಸಿರಪ್ಪರ್ಲಿ ತೆಮ್ಮಗಲ ಎಡ್ಡೆ ಆರೋಗ್ಯಗಲ ತೊಂದರೆ ಹಾನಿಕರ ಇಜ್ಜಿ ಶೋಭಾ ಒಂಜಿ ಸಾರ ಕೊರ್ಲಿ ವಿಸ್ಕಿಗ್ ಕೊರ್ಕ ಕೊರ್ಕ ವನಿತಾ ವಿಸ್ಕಿಗ್ ಕಾಸಾವೊಡು ಕಾಸಿಜ್ಜಿನ ಪರ್ರ ಪೈರ ಬಲ್ಲಿ ಮನಿ ಪಂದ ಜಿಪ್ಲೆ ಟಾನಿಕ್ ದಾಯೆ ಆಯ್ತಾ ಬಿರಿಯಾನಿ ತಿನ್ನುವೆ ಅಲ್ಲಿ ನಿಕ್ಲೆ ಕೊರ್ಪಿನ ಕಾಸಿತ್ತಿನ ಬಿರಿಯಾನಿ ತಿನ್ನುವಲ್ಲ ಅಲ್ಲಿ ಬಿರಿಯಾನಿ ತಿನ್ನುವಲ್ಲಿ ಇಜ್ಜಿನ ಇಲ್ಲಡ ಕಂತದು ಕೋರಿ ಮಾತ ಕಂತದು ಗಮ್ಮತ್ ಮನ್ಪುವಲ್ ದೇವರೇ ಬಿರಿಯಾನಿ ದಾದೆ ಬೇಗ ಒಂದ್ಸಾರ ಕೊರ್ಲೆ ಕಾಸು ಪೂರ ಖಾಲಿ ಮೂಲು ತಿಕ್ಕುಜಿ ಅಣ್ಣ ಒಂತೆ ಎಂಕ್ಲೆ ಕೊರ್ಲೆ ದಾದ ತಿಕ್ಕುಜಿ ವಿಸ್ಕಿಗ್ 2 ಸಾರ ಶೋಭಾ ಮ್ಯಾಮ್ ದಾನೆ ಮೂಲು ಮಾಲ್ ತಿಕ್ಕುಜ ಅವು ಎಂಕಲ್ಲ ಕುಡ್ಲ ದೂರುಡು ತಿಕ್ಕುಜಿ ಬರ್ಪುನ ಪಾರಿಂಡ್ ಕಲೋ ಮಾಲತ ಮೂಲು ಒರಿಜಿನಲ್ ಮಾಲತ ಆನ್ ಜೋಗು ದಾಲ ಗೊತ್ತಿಜ್ಜಿ ವಿಸ್ಕಿ ತಿಕ್ಕುಜ ಮೂಲು ಒಂಜಿ ಸಾರಾಗ ಆಫ್ ತಿಕ್ಕುಂಡಿ ಮೂರ್ತಿ ಬ್ರೋ ಅಂಚನೆ ಒಂಜಿ ಸಾರ ಬೋಡು ಮೂರ್ತಿ ಕೊರ್ಪೇರು ಹಾಗೆ ಗಲ್ಪುಡಿ ಇಜ್ಜಕ ಗಲ್ಪುಡ್ ಮಾಲಿಜ್ಜ ಬೊಕ ಪರ್ಪೆರ್ ಮಾರೆ ಮಲ್ಲ ಮಲ್ಲ ಬಾಟ್ಲಿ ಎಡ್ಡೆಡ್ಡೆ ಬಾಟಿ ಒಂಜೊಂಜಿ ಸಾರ 2 ಸಾರದ ಪುರ ವನಿತನ ಪರ್ಸ್ ಇಂಚಿ ಕೊರ್ಲೆ ವಿಸ್ಕಿಗ್ ಬೋಡು ಅಲ್ಲಿ ಬ್ಯಾಂಕ್ ಮ್ಯಾನೇಜರ್ ಆತ ಪೋದು ಬ್ಯಾಂಕ್ ಲೋನ್ ದೆಪ್ಲೆ ಮಾಲ್ಗ್ ಲೋನ್ ದೆಪ್ಲೆ ಎಂಕಲ ಇಪ್ಪಡ ಅನ್ನ ಇಲ್ಲ ಸುರುಮಂತರ ಡ್ಯೂಟಿ ಫ್ರೀಡ್ ಕನ್ಪುರಿ ಡ್ಯೂಟಿ ಆಯ್ಬಕ ಬಯ್ಯ ಬರೋಲಿ ವನಿತಡ ಮಸ್ತ್ ಉಂಡು ಬ್ಯಾಂಕ್ ದತೆ ಅಂಚ ಡ್ಯೂಟಿ ಆಯ್ಬಕ ಕನೋಲಿ ದಾಲ ತೊಂದರೆ ಇಜ್ಜಿ ಕನ್ಪುನೈಕ್ ಮಾಲು ಮಾತ ಕನ್ಪೇರು ಡ್ಯೂಟಿ ಫ್ರೀ ಉಂಡು ಗಲ್ಫ್ ಫ್ರಿಡ್ಜ್ ಇಂಕಲ್ನ ಇಲ್ಲದ ಮುಟ್ಟ ಒಂಜಿ ಕುಡಿ ಉಂಡು ಆ ಜನ ಎಲ್ಲೆನೆ ಗಲ್ಫ್ ಸೆಂಡ್ ಮಪ್ಪಡಿಗೆ ಬೇರು ಅಂದಂದು
ಗಲ್ಪು ಸೆಂಡ್ ಮನ್ಪೊಡು ಗಲ್ಪು ಸೆಂಡ್ ಮಂತನಾಂಡು ಅವು ಕಾಮಿಡಿ ಮಲ್ಪುನದೆ ಅಂದ್ ಅಲ್ಲ ಶೋಭಾ ಓನ್ಲಿ ಕುವೈಟ್ ಬೊಕ್ಕ ಸೌದಿಡ್ ಇಜ್ಜಿ ಸೌದಿಡ್ ಇತ್ತೆ ಉಂಡು ರಗಾಲ ಇಜ್ಜಿ ಸೌದಿಡ್ ಇತ್ತೆನ ಈ ಮುಲ್ಪ ಮಾತಾಡಲ್ಲ ಪಾತೆರ್ ಎಡ್ಡೆಡ್ ಪಾತೆರ್ ಹಾಯ್ ಯೂಪಿ ಸೆಟ್ಟಿಂಗ್ ಪ್ರಾಬ್ಲಮ್ ಉಂಡು ಜಾಯಿನ್ ಆಯ್ರ ಆಪುಜಿ ಅಂದು ಉಮೇಶ್ ಗೌಡ ಜಾಯಿನ್ ಆಪುಜಿ ಅಕಡ್ ನಮ್ಮ ದೀಪ್ ಬತ್ತೆ ದೀಪ್ ಪಂಡೆ ಲೈವ್ ಮನ್ಪುಗ ಪಂಡದ ಅಂಚ ಬತ್ತೆ ಯಾನ್ ಪಾಡ್ದೆ ಪಾಡಿ ಬೊಕ ಏರೆಗ್ಲ ಓಪನ್ ಆವೊಂದು ಇಜ್ಜವು ಮೇರ್ ದೀಪುಲ ಬತ್ತದ ತೂದು ತೂದು ಪೋಯೆ ಬೊಕ ಅವೆಟ್ ಜಾಯಿನ್ ಆಯ್ರ ಆಯ್ಜಿ ಏರೆಗ್ಲ ಅವ್ ದಾದನ ಆತುನಿ ಏರು ಶೋಭಾ ಮ್ಯಾಮ್ ಮುಟ್ಟದ ಇಲ್ಲದ ಅರ್ಡ ಮೇರೆ ಆಂಜಿ ಒಲ್ಲೆ ತೋಪೆರ್ ಕಡಪುರು ಹಾ ಬೆಚ್ಚ ಮಂದಿರ ಅಮ್ಮ ಅರಿ ಒಂಜಿ ಒಂಜಿ ಮಸ್ತ್ ಬರ್ಚಿ ಒಂತ ಪಂಡೆವು ಪಾತೆರ್ನಿಕ್ ದಾದ ಪಂಡೆರು ಕೇಂಡದ ಎಡ್ಡೆರ್ ಪಾತೆರ್ನಿಕ್ ದಾದ ಪಂಡೆರು ಕೇಂಡದ ಎರಡ ಪಾತೆರ್ ನಿಂದು ಗೊತ್ತಿಜ್ಜಾತ ಗಲ್ಪುಗು ಕಡಪುಡಿ ಶೋಭಾ ಶೋಭಾ ಖರ್ಚಿ ಮಂತ್ ಗಲ್ಪು ಕಡಪುಡು ನಿನ್ನಂತಿಗಲ್ದ ಕಟ್ಟ ಮಾರ್ ಅವು ದಾದನ ಓಪನ್ ಆವೊಂದು ಇಜ್ಜಿ ಪೂರ ಪನ್ಪಿನ ದಾದ ಅಕ್ಕವು ಪೂರ ಕಾಮಿಡಿ ಪಾತೆರುನಿ ಅಂದು ಮನೆತ ಪೂರ ಕಾಮಿಡಿ ಪಾತೆರುನಿ ಇದೇರು ಕಾಮಿಡಿ ಪಾತೆರ್ ಜೇರು ಶೋಭಾ ದಾದ ಮಾರೆ ದಾದ ವನಿತ ದಾದಂಡು ಎಕ್ಸಿತ್ ಮುರನಿದ ವಿಷಯಟ್ ಬುಡ್ಲ ಎಡ್ಡೆಡ್ ಬತ್ತದ ಪಾತೆರ್ಲ ವನಿತಾ ತಿರ್ಗೋರ ದಯಾನಂದ ಬಂಗೇರ ಬತ್ತೆರ ಬೈಜೇರ್ ಬೈಜೇರ್ ದಯಾನಂದ ಬಂಗೇರ ಬೈಜೇರ್ ಅಕ್ಕ ಒಂಜಿ ಲಿಂಬೆ ಮುಂಚಿ ಕಟ್ಲೆ ಸರಿ ಆಪುಡು ಭಾರತಿ ಅಕ್ಕ ಅಂದ್ ತೆಲಿಪೆ ಮುಂಚಿ ಕಟ್ವೆ ಸರಿಗೆಡ್ ಕಟ್ವೆ ಮುಲ್ಕುಲೆ ಆಪುಜಿ ಕೂಡ ಎನ್ನ ಟೈಮಿಂಗ್ ಆನಗ ಬಿದೆ ಓಪುನೆ ಚುರುಂತಲೆ ಬಲೆ ಟುಗೆದರ್ ಅಮ್ಮ ಕಶ್ಪೇಚ ಮಂತಂದಿಲ್ಲ ಅಪ್ಪಡಕ ಮಂತಲೆ ಮನ್ ಪುಚ್ಬೇಕ ಸೆಕೆ ಪೋಪೆ ಬಂದಿದೆ ಅನ್ನಿದೆ ഞാൻ എഡ്ಡೆ ಬರ್ತೀನಿ ಆಯ್ತಾ ಆಯ್ ಪನ್ನೆಕ್ ಊಟ ಬರ್ತೀನಿ ನೀರು ಹೂಗೆ ಸುರುಪು ಸೆಟ್ಟಿಂಗ್ ಸರಿ ಮಲ್ಪು ಬುಕ್ಕ ಬಲ್ಲ ಟುಗೆದರ್ ಅಂದ್ ಅಂಚನೆ ಮನ್ಪೊಡ್ ನಾನ ವನಿತಾ ಬ್ಯಾಂಕ್ ಬೇಲೆ ಕೊಟ್ ಮಿತ್ತದ ರಾಶಿ ಕಮೆಂಟ್ ಸ್ಕಿಪ್ ಶೋಭಾ ಎಂಕ್ ರಾಶಿ ಕಮೆಂಟ್ಸ್ ತೋಜ್ಜಿನೇಟೆ ಇಜ್ಜಿ
ದಯಾನಂದ್ ಬಂಗೇರ ಬತ್ತೇರ ಅಂದ್ ಉಮೇಶ್ ಗೌಡ ಬಂಡೇರು ಅಲ್ತಕ ಅನ್ನು ವನಿತಾ ತಿದ್ದವರ ಅಂದ್ ಕೇಂಡೇರು ಅಲ್ತ ಬೊಕ್ಕ ಯಕ್ಷಿತ್ ಯಾನ್ ಎಡ್ಡೆಡ್ ಪತ್ನಿ ಆಯ್ ಪನ್ನೆಗ್ ಉಲ್ಟ ಪಾತೆರ್ ನಿಂದ್ ಬಂಡೆ ಬೊಕ್ಕ ಒಂಜಿ ಪ್ರಕಾಶೇರು ಓ ಬಂಡೇರು ಬೊಕ್ಕ ಫಸ್ಟ್ ಆಪುಜಿ ಸೆಟ್ಟಿಂಗ್ ಸರಿ ಬೊಕ್ಕ ಬಲ ಅಂದ್ ಬಂಡೇರು ಉಮೇಶ್ ಗೌಡ ಬ್ಯಾಂಕ್ ಬಲೆ ಬಂಡೇರು ಓಕೆ ಬೊಕ ಒವು ಉಂಡು ಮಿತ್ತುದು ಆಶಿ ಮೆಸೇಜ್ ಕಮೆಂಟ್ ಸ್ಕಿಪ್ ಬೈಜಿ ಶೋಭ ಒನ್ನಸಂಡ ಆತೆ ಮಾಲುಂಡ ಶೋಭ ಒನ್ನಸಂಡ ಶೋಭ ಅಮ್ಮ ದಾಲ್ ಹೆಚ್ಚಾಯ್ನ ಹೌದಾ ಅಂದ ದಾಲ್ ರೆಡಿ ದಾಲ್ ದಾಲ್ ಪೂರಿ ಕಷ್ಟ ದಾಲ್ ಬೆಚ್ಚದುಂಟು ವನಿತಾ ಬೊಕ್ಕ ಸಮಾಚಾರ ಸೆಕೆ ಪುನ ವೆನಸು ಆಂಡ್ ದಾದನ ಇಂಗ್ಲಿಷ್ ತೋಜುದು ದಾದ ಶೋಭ ತೋಜುದು ಸ್ಕ್ರೀನ್ ಶಾಟ್ ದೆತ್ತಿಲ್ಲ ಏಲ ಪಾತೆರ್ ಜೇರು ಓ ಪ್ರಕಾಶ್ ಅರೆ ಪಾತೆರ ನುಲ್ಲೆನ್ ಮಾರ್ರೆ ಪಾತೆರ್ಲೆ ಇರ್ನ ಪೂರ ಪ್ರಕಾಶ್ ಅರೆ ಓಲಾರ್ ಉಲ್ಲೇರ್ ಎಂಕ್ ತೋಜುಂಡು ನಿಜ್ಜ ರಿಯಾದ್ ಬಲ ಟುಗೆದರ್ ಫುಲ್ ಸ್ಕ್ರೀನ್ ಸೆಲೆಕ್ಟ್ ಎನ್ನ ಟುಗೆದರ್ ಫುಲ್ ಸ್ಕ್ರೀನ್ ಬರ್ಪುಜಿ ಪ್ರಕಾಶ್ ಅನ್ನ ಜೆಪ್ಪುಲೆ ಎಲ್ಲ ಬಲೆ ಬೈಜತಮ್ಮ ನಾವು ಅಲ್ಲೇ ಹೊರ ಸೆಟ್ಟಿಂಗ್ ಸರಿ ಮಲ್ಪಿ ಟುಗೆದರ್ಗ ಕೂಡಲ ಪೋದು ಕೂಡ ಬರ್ರ ಗಂಟೆ ಪತ್ತಾಂಡ್ ಪತ್ತಂಜ ಪತ್ತಾಂಡ್ ಏರ್ಲೆಜ್ಜೇರು ಅಂದಿ ಏರ್ಲೆಜ್ಜೇರು ಕೋಡ ಜನ ಇತ್ತೇರು ಅಂದಿಯೇ ಬೊಚ್ಚಿಯೇ ಧಾನ್ಯ ವನಿತಾ ಇರೇಗ ನಿದ್ರನಾ ದೂರ ಪೋಲೆ ಕುಲ್ಲೇರು ಇನಿ ಒಂತ ಕಣ್ಣು ಗುರುಣೆ ಕೋಡೆ ಕೋಡೆ 4 ಗಂಟೆ ಬಿಟ್ಟ ಜಯಿಜ್ಜಾನು ಸಾಧನ ಗೊತ್ತಿಸಿ ಫುಲ್ ಕಣ್ಣು ಅನ್ನ ಅವು ಲಿಂಕ್ ಓಪನ್ ಆಪುಂಡು ಇಜ್ಜಿಯ ಓಪನ್ ಆಪುಜಿ ಉಲ್ಲೋರ ಮನಿ ಪಂದೆ ಜಾಯಿನ್ ಆಪ್ಷನ್ ಇಜ್ಜಿ ಎಂಕ್ ಬರ್ಪುಜಿ ಎಂಕ್ ಲೈವ್ ಬರ್ತನ ಎಂಕ್ ಕನೆಕ್ಟ್ ಎಂದು ಬರ್ಪುಂಡು ಆಪುಜಿ ಕೊಡೆ ಜಾಸ್ತಿ ಆತುಂಡು ಪುಂಜವೆ ಅಂದಿ ಕೊಡೆ ಎಂಟ ಇಟ್ಟ ಅಂಚ ನಿದ್ರೆ ಬೈಚೆ ಇಂಕ್ ಏತ್ ನೇಲುನು ಬೊಕ ಪುಂಜವೆ ಇಜ್ಜಿಯೇ ಕೋಡೆ 4 ಗಂಟೆ ಮುಟ ದಾದ ನಿದ್ರೆಜ್ಜಿ ಬೆಟ್ ಕೈ ಬೊಕ ಎನ್ನ ಬಲ್ತದೆತ್ತ ಲೆಫ್ಟ್ ಕಾರ್ ಇಪ್ಪುದು ಪೋತುನಕ ಅವೊಂತೆ ಕುತ್ತುದಿತ್ತುಂಡು ಇತ್ತೆ ಲೆಫ್ಟ್ ಕೈತ ಗಂಟದಲ್ಪ ಒಂಚೂರು ಕುತ್ತರೆ ಸ್ಟಾರ್ಟ್ ಆತುಂಡು ಅವೇ ಅವು ಮೇಷೆಗ್ ಆಪುಜಿ ದಾದನ ನಿಕ್ಕಂಡ ಆರೆಗ ಆಪುಜಿಯ 12 ಗಂಟೆ ಆಪುಂಡು ಜೆಪ್ಪನಾಗ ಅಂದ ಎಡ್ಡೆದ ವನಿತಾ ಹೌದಾನೆ ಕೆಲವರಿಗೆ ಆಪುಂಡು ಕೆಲವರಿಗೆ ಆಪುಜಿ ಇಂಚ ನಿದ್ರೆ ಕಜ್ಜನ ಬೊಕ್ಕಗ್ ಬಂಗಾತೆ ಗೊತ್ತಾಪುಜಿ ಅಂದ್ ಮಾರ್ರೆ ಆಪುಂಡು ಶೋಭಾ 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 ನಿಖಲ್ನ ಮಾತ ಆಪುಂಡು ಆ ಉಮೇಶ್ ಗೌಡನ ದಾದನ ಆಪುಜಿ ಅವು ದಾದನ ಸೆಟ್ಟಿಂಗ್ ಆರ್ನ ಬರ್ಪುಜಿ ನಿಖಲ್ ಅಂಡ ಸರಿ ಬರ್ಪುಂಡು ಅದೇ ಬರ್ಪುಜಿ ಶೋಭನ ಕೆಕ್ಕಿ ಬತ್ವೆ ಪನ್ನಿ ಮಾರ್ರೆ
ಯಾ 4 ಗಂಟೆ ಪೌಡ 4 ಗಂಟೆ ಕುಲ್ದಿನೇ ಲಕ್ಕದು ಕುಲ್ದು ಮನಿ ಪಂದದ್ದ ಚೆಪ್ಪುಲೆ ಇನಿ ಕಣ್ಣೂರಿ ಒಂದು ಬಿಜಿನಲ್ಲ ಮುಖ ನಿದ್ರೆ ಇತ್ತೆ ಇಲ್ಲಡು ಆಪುಜಿ. ಹಾಯ್ ನಾಗವಲ್ಲಿ ಮ್ಯಾಮ್ ನಮಸ್ತೆ. ಬರ್ತೇವೆ ನಾಗವಲ್ಲಿಗೆ. ಎಡ್ಡೆ ಹಾಕ್ಬಿಡು ದಾದ ಎಡ್ಡೆ ಹಾಕ್ಬಿಡು ದಾದ ಸೊಬ ಎಡ್ಡೆ ಹಾಕ್ಬಿಡು ಅಮ್ಮ ಕಚಿ ಕೊಟ್ಟಿರಾ ಕಮ್ಮೆನೆ ಬರ್ತೇನೆ ಕಚ್ಬು ಕಮ್ಮೆನೆ ಕೊದಿನ ಈರ್ ದಾದ ಒಂಜಿ ದಿನ ನಿದ್ರೆ ಬರ್ತಿಜಿನ ಅವೇ ಪಾತಿರ್ವಾರ್ ಒಂಜಿ ದಿನ ಎನ್ನ ಇಡೀ ವಾರದನೇ ಟಾಪಿಕ್ ಉಂಡವು. ಲಾಯ್ಕ್ ಮಾರ ನಿಕ್ಲೇಗ್ ಲೈವ್ ಅನ್ನನ್ನ ಬಲ್ಲೆ ಮನಸ್ಸುಗು ಈ ಪುಂಜೋಗ ಆಪುಜಿ ಮನಸ್ಸುಗು ದಾದೊಂಡು ವನಿತಾ ಎಂಕ್ ಕೋರಿ ಗ್ರೀನ್ ಮಸಾಲ ಬಕ ಕಾಂಡೆ ಮಧ್ಯಾಹ್ನಗ್ ದಾಲ್ ಮಂತೆ ಅವೇ ಎಲ್ಲೆಗ್ ನೀರ್ ದೋಸೆ ಕರಿ ಪಾಡ್ದೆ ಬೊಕ ಎಲ್ಲ ಎಂತ ಸುರಕ್ಕಲ್ ಪಾರುಂಡು ಯಾನು 5 ತಿಂಗಳು ಇದ್ರೆ ಕಜ್ಜೆರ್ ಓ ಅಂಜವೆ ಓ ಪ್ರಕಾಶರ ಈರ್ ಕಜ್ಜೆರ್ ಬರ್ ಮಾರೆ ಯಾನು ಒಂಜಿ ಸರಿ ಇಜ್ಜಿನಿದ್ರೆ ಕೋರಿ ರೊಟ್ಟಿ ಉಂಡು ಬಲೆ ಮೊಲ್ಲೊಂಜಿ ಕೋರಿ ರೊಟ್ಟಿ ಆ ಎಂಕಿ ಕೋರೊಟ್ಟಿ ಕೆನ್ಗೆ ಸಾಕಾಣು ಅನಿತ ಮನ್ಪಂದ ಕುಲ್ಲಾಯಿಟ್ಟು ಕೋರೊಟ್ಟಿ ದಿಲ ಬರಿಟ್ಟು ಎಣ್ಣೆ ಗೀ ರೈಸ್ ಗ್ರೀನ್ ಮಸಾಲ ಉಂಡು ಯಾನ್ ಗೀ ರೈಸ್ ಮನ್ಪರೆ ಪೋಯಿನಿ ಆಯ್ಜಿ ಪಂಡ ಪುರ್ಸೊತ್ ಆಯ್ಜಿ ಓ ದೇವರೆ ಕುಂಟ ಇಟ್ಟಿ ಬಲೆ ಬೇಗ ಇರನ ಒಂಜಿ ಗ್ರೀನ್ ಮಸಾಲ ಎಂಕ್ ಮಸ್ತ್ ಇಷ್ಟ ಗ್ರೀನ್ ಮಸಾಲ ಬೊಕ ದಾಲ ಬುರ್ಚಿ ಎಂಕ್ ಗ್ರೀನ್ ಮಸಾಲ ಮಟರ್ ಚಿಕನ್ ಬಟರ್ ಚಿಕನ್ ಬೊಕ್ಕ ಪೆಪ್ಪರ್ ಚಿಕನ್ ಬೊಕ್ಕ ಮಟನ್ ಮಸಾಲ ಅವು ಮಾತ ಇಷ್ಟ ಎಂಕ್ ಪನ್ನೀರ್ ಇಂದು ಅವು ಮಾತ ಇಷ್ಟ ಮಸಾಲೆ ಮನ್ಪೊಡು ಲಾಯ್ಕುಡು ಅಂಚ ಎಂಕಿ ಕೆಂಪು ಗಜ್ಜಿ ಪೊಯ್ಕೆ ಎಡ್ಡೆ ಗೊತ್ತುಂಡೆ 3 ಇಡ್ಲಿ ಮಂತನ ಮಾತ್ರ ಅವು ಕೆಂಪುದ ಅರೆಪು ಎಡ್ಡೆ ಆಪಿನಿ ಇಜಿನ ಇಜ್ಜಿ ಎಂಕಲ್ಲ ಕಜಿಪು ಕಮ್ಮೆನೆ ಬರೋದುಂಡು ಕೋರಿ ರೊಟ್ಟಿ ಪ್ರಕಾಶನ ವನಿತಾವ್ ಆವ್ಯ ಮಟನ್ ಚಿಕನ್ ಮಟನ್ ಚಿಕನ್ಗೆ ತಿನರೆಡ್ಡೆ ಆಪಿನಿ ಕೋರಿ ರೊಟ್ಟಿ ಮಾತ್ರ ಎಂಕ್ ಇಷ್ಟ ಜಾತಿ ಗ್ರೀನ್ ಮಸಾಲ ಗ್ರೀ ರೈಸ್ಗ್ ಅವು ಮಾತ ಎಂಕ್ ಮಸ್ತ್ ಇಷ್ಟ ಅವೆನ್ನ ಫೇವ್ರೆಟ್ ಸೊಬ ಪೋಯಾಲ್ ದೇವರೇ ಎಂಕ್ ಬಾಯಂಗ ಮೂರ್ತಿಯರ್ ಪೋಯರ ಅಂದ್ ಕೋರಿಗ್ ರೊಟ್ಟಿ ಪಂಡ ಅತ್ ರೊಟ್ಟಿಗ್ ಕೋರಿ ಪಾಡ್ನ ರೊಟ್ಟಿಗ್ ಕೋರಿ ಪಾಡ್ಲೆ ಕೋರಿಗ್ ರೊಟ್ಟಿ ಪಾಡೋಜಿ ಎಂಕ್ ಕೋರಿ ರೊಟ್ಟಿ ಇಷ್ಟ ಅಂದೆ ಎಡ್ಡೆನ್ ಎನ್ನ ಫೇವ್ರೇಟ್ ಸೇಮದ ಎಡ್ಡೆ ಇತ್ತೆ ಏರು ಒತ್ತರೆ ಪೋಪಿನೇರು ಸೇಮದಡ್ಡೆ ಓ ಅಂಜವೆ ಸೇಮದಡ್ಡೆ ಒತ್ತರೆ ಪೋಪಿನ ಸೋಬಗ್ ಸೇಮದಡ್ಡೆ ಇಷ್ಟಗೆ ಅಂದಂದು ಅಂದ್ ಬಲೆ ಎಂಕ್ಲು ಸೇಮದಡ್ಡೆ ಇಷ್ಟ ಯಾನ್ ಅರಿತ ಪೊಡಿಟ್ ಮನ್ಪುಂಡು ಸೇಮದಡ್ಡೆ ಅರಿತ ಪೊಡಿ ಉಂಡದ ಅವೇನು ಬೆಚ್ಚನೆಟ್ ಕಲಪ ಅದಕ್ಕ ಒಂಚ ಕೈಟ್ ತಿಕ್ಕವನ ಸೇಮದಡ್ಡೆ ಉಂಡದ ಬೆಂತ ಬೇಯ್ಪದತ್ತು ಕುಂಡಿ ಮಂತದ ಪಾಡ್ನತ್ತು ಫಸ್ಟ್ ಸೇಮದಡ್ಡೆ ಓತುದೆ ಅಂತ ಒಂದು ಉಡುದಿಪ್ಪುನಿ ಸಟ್ ಲಾಯ್ಕ ಸುಲಾಭ ಎಂಕ ಒಂದು ಕೊಡ್ತಾರ
ಅಚ್ಚರ ಅಂಜವೆ ಇರುತ್ತಲೆ ಜನಬೋಡ ಒತ್ತಾರೆಗ್ ಅಜ್ಜಿ ಬೇಡಿ ಬಾ ಅಜ್ಜಿ ಬೇಡಿ ಪಾಡುದು ಗ್ಯಾರೆ ಅಣ್ಣನ್ನೆ ಉಳ್ಳೇರು ಅಲೆ ಆಟದ ಉಳ್ಳೇರು ಪ್ರಕಾಶರ ಆಟ ಬೋಪಾರ ಆಟ ಎತ್ತನ ಪಂಪೇರು ನಮ್ಮ ಮೂರ್ತಿ ಅನ್ನೆ ತೂಲೆ ಆ ಡಾಕ್ಟರ್ ಕೃಷ್ಣಮೂರ್ತಿ ಅದೇ ಇದು ಕೃಷ್ಣಮೂರ್ತಿ ಡಾಕ್ಟರ್ ಅತೆ ಇದು ಪ್ರಕಾಶ್ ಅಣ್ಣ ದಾದ ಕಜಿಪು ಕೈಟ್ ಬೊಡ್ಚಿ ಕಾರ್ಡ್ ತಿರ್ಗಲೆ ಅಂದ್ ಕಾರ್ಡ್ ತಿರ್ಗಲೆ ನಮಕ್ ಪುರ್ಸೊತ್ ಮಾರೆ ಆಟೋಗ್ പോയാರ ಕಜಿಪು ವೆಜ್ ಗ್ಯಾರೆ ಈ ರಾಯ್ಜರ್ ಮಾರ್ರೆ ವೆಜ್ ತಿಂಜಿ ಒಂಜಿ ಐತರ ಅದೊಂದು ಜಾಲಿ ಮನ್ಪರೆ ಆಪುಜ ಕೋರಿ ಮೀನ್ ಮಂತುದು ಸಂಡೆ ವೆಜ್ ಅರೆ ವಾರಡ್ ನಡುಟ್ ಪೂರ ನಾನ್ ವೆಜ್ ಸಂಡೆ ಮಾತ್ರ ವೆಜ್ ಒಂಜೇ ದಿನ ಫುಲ್ಲು ಪೂರ ಆಜಿ ದಿನತಲ ಪವರ್ ಉಪ್ಪುನು ಸಂಡೆ ಐಕ್ ಬಾ ದೇವರೆ ನಿಂಗ್ ಭಯಂಗ್ ಮಾರ ಸಂತೆ ಶೋಭ ಜೆತ್ತಿನಿ ಮಾರಲ್ ಬಾರಿ ಕಮ್ಮಿ ಶೋಭ ಪಾತೆರ್ನು ಅತ್ತು ಎಂಕಲ್ನ ಊರುದ ಜಾತ್ರೆ ಮೂರಾಯಣ ದಿಂಚಿ ಅಂದೆ ಐಕ್ ತಿಂಡ್ರೆಜ್ಜ ಮಸ್ತ್ ಮಲ್ಪುಲೆ ದೋಸೆ ಅಂಬರ್ಪೆ ಬಲ ಬಲ ನೀರ್ ದೋಸೆ ಅವ ಗ್ರೀನ್ ಮಸಾಲ ಉಂಡತ್ತ ಯಾನ್ ಐಕ್ ನೀರ್ ದೋಸೆ ಮಲ್ಪುಲಿ ಉದಾಯಿಗೆ ಲೈವ್ ಬತ್ತದ ಮಾತ್ರ ಭಯಂಗ ಉಂಡು ಇಜ್ಜಿನ ಭಯಂಗ ಉಜ್ಜಿ ಅಂಜವೆ ಓ ಮಜೀಜಿ ಸೊಬ ಒಳ್ಳೆಯ ಅಲ್ಪ ಜತ್ತರು ಮಿಲ್ಪು ಕಾಡು ಸಮಯದ ಪೋಯಿ ನಾನು ಸೋಬ ನೀರು ಚೆಂಡು ಎಲ್ಲೆ ಕಾಂಡಿ ಎಂಕಲ್ನ ಓಲ್ಡು ದೈವದ ಕೋರಿ ಏರ್ನ ಅಂಚ ನಾಲ್ ವೆಜ್ ದೈವದ ಕೊಡಿ ಏರ್ನ ಅಂಚ ಇರ್ನ ಉರುವಲಿ ಪ್ರಕಾಶರ ದೈವದ ಕೊಡಿಯೇರ ಒಮ್ಮಿಲಿ ಪತ್ತಿನ ಪುನ್ ಸೋಮ ಮೇಡಮ್ ಒಂದ್ಸಲ ಕೊರ್ನೆ ಇಜ್ಜಿ ವನಿತಾ ಜಾತ್ರೆ ಬಲಿ ಇರ್ನ ಉರುವಲಿ ಅಂಜವ ವನಿತಾ ಯಾಪ ಊರುಗು
ఛీ నరక. ಎನ್ನ ಕುಂದಾಪುರ ಈ ಕುಂದಾಪುರ ಗುಲ್ಲೆ. ತೂವೋಡು ಈರ್ ಬರ್ಪರ ಆರ್ ಬರ್ಪುಜೆರ್ಗೆ ಆರ್ ಅಮೆರಿಕ ಹೋಪುಂಗೆತ ಯಾನ್ ಚಾಕ್ಲೇಟ್ ಕನಪೆರ್ ಬಂದ್ ಕೆಲವು ಡಬ್ಬೆ ಪುರ ದೆಕ್ಕು ದೀತಿನಿ ಮಾರ್ರೆ ಸೋಕುಡು. ಅಂಜ ಈ ಚಾಕ್ಲೇಟ್ ಬೊಕ್ಕ ಕ್ರೀಮ್ ಕನಪರ ಪಂಡದುಂಡದೆ ಯಾನ್ ಡಬ್ಬೆ ಪುರ ಚಾಕ್ಲೇಟ್ ಡಬ್ಬೆ ದೆಕ್ಕು ತಿದ್ದಿತ್ತೆ ಆವ್ ದಾದಾ ಬಾಯಿಯ ಬಾಯಿಯ ತೂವೋಡು ಬಂದ ಈ ರೀತಿ ತೂವೋಡು ಬಂಡ ಯಾನ್ ಡಬ್ಬಿ ದೆಕ್ಕಿದಿತ್ತ ಮಲ್ಲ ಚಾಕ್ಲೇಟ್ ಬಾದಾಮ್ ಕನ್ಪರ್ ಪಂಡದು ಮುಂಬೈಗ್ ಬಲೆವೇ ಚಾಕ್ಲೇಟ್ ಕನಪೇರು ಬಂದೆ ಯಾನ್ ಡಬ್ಬೆ ಪುರ ದೆಕ್ಕಿದಿತ್ತಿ ಮಾರೆ ಯಾ ಜನ ಚಾಕ್ಲೇಟ್ ಇಜ್ಜಿ ಚಾಕ್ಲೇಟ್ ಸುರತ್ ಕಲ್ಡು ಕೊರ್ಕ ಎಂಕ್ ಫಾರಿಂದ ಬೋಡು ಅಲ್ತಾನೆ ಬೋಡಿಯೇ ಅರ್ನ ಊರು ಬಿಟ್ಟು ಬಂದ ಅಲ್ಲಿ ಬಿಟ್ಟು ಬಂದ ಅಲ್ಲಿಗೆ ಕೊಡಿಯೇರು ನೇಮ ಒಲ್ಪೆ ಮಾರ್ರೆ ಅವು ಹಾ ಬೊಂಬೈಗೆ ಬರ್ತೀನಿ. ಹಾ ನಿಮ್ಗೆ ಈಗ ಚಳಿ ಮಾರೆ ನಮ್ಗೆ ಇಲ್ಲಿ ಸೆಕೆ ಇಲ್ಲಿ ತುಂಬಾ ಸೆಕೆ ಉಂಟು. ಓಕೆ ಬಲೆ ಕುಕ್ಕುದು ಕುಕ್ಕು ದಾದೆ ಕ್ರೀಮು ಊಡು ಎಡ್ಡೆ ತಿಕ್ಕುಂಡು ಮಾರ್ರೆ ಒರ್ಚೆ ಎಂಕ್ ಕಲ್ತಾನೆ ಬೋಡು ಮೂರ್ತಿ ಬ್ರೋ ಪಲ್ಲೆ ಎಂಕ್ ಕಲ್ತಾನೆ ಬೋಡು ಎಂಕ್ ಆಪುಜಿ ಯಾನ್ ಬುಲ್ದಾಪಿನ ಕೇಂದೆ ಬುಲ್ದಾಪಿನ ಕಲ್ಲೆವೆ ಯಾನ್ ಬುಲ್ದಾದ್ ಸೋಬಪುರ ತೂವೋಡೆ ನಾನು ಸುಬ್ರಹ್ಮಣ್ಯ ಸುಬ್ರಹ್ಮಣ್ಯ ಸಿ ನರಕ ಬಾಯಿ ನಾನು ಅಲ್ಲ ಹುಡುಗ ಅಲ್ಲ ನಾನು ಯಾರು ನಾನು ಹುಡುಗಿ ಅಲ್ಲ ಹುಡುಗ ಅಲ್ಲ ನಾನು ಯಾರು ನಾನು ನೀವು ಅದೇ ಅಲ್ವಾ ಅವಳು ಅವನು ಅವಳಲ್ಲ ಅವಳು ಅವನಲ್ಲ ಟಕೇಶ್ವರ ಕುಲೆ ಹಾಗಾದ್ರೆ ನೀವು ಕುಲೆ ಅಂತೆ ಮೆಲ್ಲ ಬಾಯಿ ಮಾರಿ ಇಂಚು ಬಾಯಿ ಸಾವಧಾನ ಬಾಯಂಗ ಅವಡಿಯೇ ಏರ್ಲ ಪಾತೇರು ಜೋರತ್ತೆ ಎಂಕ್ ಬಾಯಂಗ ಜೆಪ್ಪಬೇಕಲ್ಲ ಇವು ಆಗಿದ್ದು ನೆನ್ ಬರಲಿ ಅಂಚ ಆಪು ನೀನು ಕಣ್ಣು ಮಸ್ತ್ ಪೂರೊಂದುಂಡು ಬಕ ದಾದನ ಗೊತ್ತಿಜ್ಜೆ ಅನ್ ಪನ್ಪುನು ಒಂತ ಹುಷಾರಿಜ್ಜೆ ಇಂಕ್ ಎಲ್ಲ ತೂಡ ಅಂಡ ಒಂಚೂರು ಮರ್ದು ಪೋದು ಬರಡುಂದಿಲ್ಲ ಗೊತ್ತಿಜ್ಜಿ ದಾದ ಆಪುನು ಚೂರು ಮರ್ದು ಪೋದು ಬರಡು ಬಾಡಿ ದಾದನ ಪ್ರಾಬ್ಲಮ್ ಉಂಟೆನ ಬಾರಕರ ಬಾಯಿಗೂ ಮಿಲ್ಸು ಒಳ್ಳೆನ್ನ ಅಂದೇ ಯಾನ್ ತಿಂದಿನಿ ಕಾಸು ಕೊಡು ಎಂತ ಕಾಸು ಯಾರಿಗೆ ಕಾಸು ಬೇಕು ಕೊಂಚಕ್ಕೂ ಜಾಸ್ತಿ ಅಣ್ಣ ಸೋಬಾ ಕಾಸು ಬೋಡ್ಗೆ ಅಂದಿಯೇ ಮೂರ್ತಿ ಅಂದೆ ತಿನ್ನಿ ಕಾಸು ತಿನ್ನಿ ಏರ್ಲೆಜ್ಜೆ ನೋ ಮನಿ
ನಾವು ಹಣ ಇಲ್ಲ ಮಾರ್ಯಾರೆ, ಹಣ ಎಲ್ಲಿಂದ ಕೊಡುದು ನಾವು? ನಾವಿಲ್ಲಿ ಹಣಕ್ಕಾಗಿ ಇಲ್ಲಿ ನೇಳುದು. ಅವೇ ನಿದ್ರೆ ಅದೇ ನವೀನ್ ಪ್ರಕಾಶರ ನಿದ್ರೆ ಪಂಡ ಇತ್ತ ಕಣ್ಣು ಪೂರುಡು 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 ಪೂರು ಗೊತ್ತಿಜ್ಜು ಹುಷಾರಿಚ್ಚು ಎಲ್ಲ ಒಂದು ಬಾಯಿ ವನಿತಾ ವನಿತಾ ತೂಲ ತೂಲಗೆ ಬಾಯಿ ಅಂದಿಯೇ ತಿನ್ಯಾನು ಪಲ್ಲೆಯನ್ನು ಅನ್ನ ಉಮ್ಮಿಲೆ ಅವೊಂಜಿ ಬರದಿತ್ತಿನ ಗೊತ್ತುಂಡ ಇಂಚ ದಿಂಡ ಇಂಚ ಇಂಚ ಮಂತ ಪೋಪು ಉಮ್ಮಿಲ್ ತಿನಾರೆ ಅವೇ ಪಾತಿಲ್ ಜೈ ಬೊಕಿಂಗ್ ಬಾಯಂಗ ಉಂಡು ಕಣ್ಣು ಪೂರು ನಾನು ಅಂತ ದೀಪೆತ್ತ ಎಂಡ್ ಮಂತ್ ಲೈವ್ 2 ದಿನ ಕೊರ ಬರೋಡು ಮಾರ ಲೈವ್ ಜನ ಬರ್ಬೇರು ದಿನಾಲ ಬರ್ತನ ಸಸಾರ ದಿನಾಲ ಬರ್ತನ ಜನನೇ ಬರ್ಪುಜೇರು ದಾದ ಬಾಯಿ ಅನ್ನ ಆ ಪಂಜೋಗು ದಾದ ಆತಂಡ ದಾಲಾತಿಜಿ ಮಾರ ಅದೇ ಲೈವ್ ಬರ್ತಂಡ ಎಷ್ಟು ಎಷ್ಟು ಕಾಸು ತಿಕ್ಕೊಂಡು ತಿಕ್ಕುನಿ ನನ್ನ ಯಾಲ್ನ ಕೆಲ್ಸ ಬಿಡ್ದು ಲೈವ್ ಮಲ್ಪುಂಡು ಕುಲ್ದಿನ ಕಾಸು ಬರ್ಪುಡು ಯಾನ್ ಸ್ಕ್ಯಾನರ್ ಪತ್ತೊಂಡ ಬರ್ಪುಡಿ ಸ್ಕ್ಯಾನರ್ ಪತ್ತೊಂದು ಕುಲ್ವೆ ಕೊಂಚ ಗುಟಾಯ್ತು ಸ್ಕ್ಯಾನರ್ ಪತ್ತೊಂದುಂಡು ಅದು ಇಂಚ ಕುಲ್ವೆ ಇಲ್ಲಿ ಸ್ಕ್ಯಾನರ್ ಉಂಟು ಒತ್ತಿ ನಿಮಗೆ ಎಷ್ಟು ಸಾಧ್ಯ ಉಂಟು ಅಷ್ಟು ಹಾಕಿ ₹1 ₹2 ಬೇಡ ಅದು ತಗೊಳ್ಳುದಿಲ್ಲ 10ರಿಂದ ಮೇಲೆ ಹಾಕುದಾದ್ರೆ ಹಾಕಿ ಇಲ್ಲಾದ್ರೆ ಬೇಡ ಪೂಜೆ ಉಂಟು ಪೂಜೆ ಮಾಡ್ತೇವೆ ನಿಮ್ಮ ಹೆಸರಲ್ಲಿ ಕೊಂಚ ಟೈಟ್ ವನಿತಾ ವನಿತಾ ಕೊರ್ನಿ ಉಂಟು ಯಾನ್ ಕೊರ್ನಿ ಇಡೀ ಮಾರ್ಲಿ ಕೊರ್ನಿಗೆ ಎಂಚಿನ ಕೊರ್ಪುನಿ ಎಂಕ್ ವನಿತಾ ಕೊರ್ನಿ ಯಾಲ್ನ ವನಿತಾ ಪರ್ನಿ ಆಲೆಗೆ ಆಲೆ ಮೈತಿಲ್ಲ ಅದು ಪೂರ ಅಂಚ ಕೊಂಚೂರು ಜಾಸ್ತಿ ಆಯ್ನು ಒಂಜಿ 90 ಪಾಡ್ಲಿ ಬಾರ್ದಕ್ಕ ಪೂರ ಸರಿ ಆಪುಡು ಒಯ್ಕ್ ಪಿರಿಕ ಕೋಡೆ ಅಂದ್ ಮಾರ ಪಾರ್ದಿನ ದಂಚ 2 ದಿನ ಕೊರದಿಲೆ ಎಡ್ಡೆ ಅಂದಿಯ ಸೋಬ 2 ದಿನ ಕೊರ ಲೈವ್ ಮನ್ಪೊಡತ ಜನ ಬರ್ಪೇರು ಜಿಂಜ ಬರ್ಪೇರು ವರಾನೆ ರಶ್ ಎಂಕ್ ಪಾತೆರೆ ಪುರ್ಸ ತಿಪ್ಪುಜಿ ಅಂಚ ರಶ್ ಮಂಜು ಬಂದರು ಬಂದರು ಬಾಬುಬಿ ಓದು ನನೆ ಬರ್ಚವ್ ಮೆಂಟಲ್ ಬಂದ ಅದು ಸೀದಾ ಕಂಕನಾಡಿಂದ ಡೈರೆಕ್ಟ್ ಲೈವಿಗೆನೆ ಬಾಯ್ ಗುಡ್ ನೈಟ್ ಅನ್ನ ಅದು ಮೆಂಟಲ್ ಆಸ್ಪತ್ರೆಯಿಂದ ಡೈರೆಕ್ಟ್ ಲೈವಿಗೆನೆ ಬರುದು ಅವರು ಕಂಕನಾಡಿಯಿಂದ ಬಂದದ ಮಂಜು ಅವರೇ ಎಲ್ಲಿಂದ ಬಂದದ ಕಂಕನಾಡಿನ ನಂದು ಬೆತ್ತಕಾಯಿ ಕಿರ್ಮುದು ಯಾಕೆ ಏರೆಲ್ಲ ಕಾಸು ಕೊಡ್ತಾರೆ ಅದು ಗಿರ್ಮು ಕೊರ್ಪುನಕ್ಲು ಬೇಕೊರ್ಲೆ ಮೆಂಟಲ್ ಮಂಜ ಸೋಬಾ ಬೇಬಿ ಅದು ನಿನ್ನ ಅವರ ಹತ್ರ ಕೇಳು ನಿನ್ನ ಹೆಂಡತಿ ಬಿಟ್ಟು ಹೋದದ ಅದಕ್ಕೆ ಇಲ್ಲಿ ಬಂದು ಬೇಬಿ ಅಂತ ಕರೆಯುದಾ ನಿನ್ನ ಹೆಂಡತಿ ಯಾರೊಟ್ಟಿಗೆ ಹೋಗಿದ್ದು ಹಾಗಾದ್ರೆ ಎಂತ ಒಂದು ಮಾತಾಡ್ಲಿಕ್ಕೆ ಅರ್ಥ ಇಲ್ವಾ ವನಿತಾ ಗುಡ್ ನೈಟ್ ಎಡ್ಡೆ ಬುದ್ಧಾರ್ ಮೆಂಟಲ್ ಮಂಜ ಕೊಂಜವೇ ಗುಡ್ ನೈಟ್ ಅಜ್ಜವೇ ಆಪಸೆಂಕು ಸೊಬ ಗುಡ್ ನೈಟ್ ಅಂದಿಯೇ ಸೋಬಕ್ಕ ಐಕ್ಲೆ ಮರ್ಲಿಯೇ ಸಾವು ఆయన ಸಾವು ಇಜ್ಜಿನಲ್ಲ ಎಂಚಿನ ಸಾವು ಇಜ್ಜ ಒಂಜಿ ಬರ್ಪುನೆಕ್ ಲೆಕ್ಕನಿಜ್ಜಿ ಮಾರ ಮುಕಲಿಗೆ ಏತ್ ನೆರ್ನಲ ಬೇಜಾರಾಪು ಜತೆ ಇತ ನಮ್ಮ ಒಂಜಿ ಲೈವ್ ಬೋಡ ಎಂಕ್ಲೆಗ್ ದಾಲ ಮಿನಿ ಪಂಡ ಉಂಡತೆ ಎಂಕ್ಲು ಬೊಕ್ಕ ಆ ಲೈವ್ ಗತ್ತಕಲ ಮುಸುಲು ಕೂಡ ತೂಪುಜ
ಮೊಕುಲು ಅಂಚತ್ತು ಮೊಕುಲು ನಿರ್ಣತಕ ಬರ್ಪಿನ್ ಜಾಸ್ತಿ ಎಡ್ಡೆ ಪುದ್ದಾರಿ ದಿಯ ಸೋಬಕ್ಕ ಟೀಚರ್ ತಾನೆ ಕೋಪನೇನಡ ಓ ಟೀಚರ್ ಕೋಪನೆಗೆ ಟೀಚರ್ ಪಾತೆರ್ಜಿ ಪೆತ್ತ ಬೋಡ ಟೀಚರ್ ಹಾಕೆರೆಗು ಎರಡಲ ಕೋಪ ಇದ್ದಿ ಮೆಂಟಲ್ ಮಂಜಡ ಮಾತ್ರ ಮೆಂಟಲ್ ಮಂಜಡ ಮಾತ್ರ ಹಾಯ್ ಗೌಡ್ ಮಾರ ಪರಿತ ಬೊಕ್ಕ ಕಾರ್ ಬಾರು ಅರ್ಧ ಕಾರ್ ಬಾರಡುಂಡು ಸೇಮದಟ ಒತ್ತಿ ಚಲಾಲ್ ಸೋಗುವಿಗೆ ಲೈಟಿಗೆ ನಾನು ಜಾಯಿನ್ ಆಗ್ತೇನೆ ಮೇಲೆ ಸೋಗು 41 ಗಂಟೆಗೆ ಕಾರ್ಬಾರ್ ದಾಲಜ್ಜಿ ಶೋಭಾ ಮೇಡಮ್ ಕಡಲ್ಡ್ ಇಂಚಿನ ಪಾತ್ರೆಗಳು ಮಾರ ಇರಂಜಿ ಅಂದಿ ನಿನಗೆ ಹುಚ್ಚು ಮಾರಾಯ ನಿಂಗೆ ಸ್ವಲ್ಪ ಹುಚ್ಚಲ್ಲ ಇದು ಫುಲ್ ಹುಚ್ಚು ಗುಡ್ ನೈಟ್ ಕೊಡ್ತೇನೆ ನಿಮ್ಗೆ ಸ್ವಲ್ಪ ಹುಚ್ಚಲ್ಲ ಸ್ವಲ್ಪ ಹುಚ್ಚಾದ್ರೂ ಕಡಿಮೆ ಮಾಡ್ಬೋದಂತೆ ಮದ್ದು ಕೊಟ್ಟು ಈ ಇಷ್ಟು ದೊಡ್ಡ ಹುಚ್ಚಿಗೆ ಆಗುದಿಲ್ಲ ಮಾರಾಯ ಮದ್ದು ಮಾಡ್ಲಿಕ್ಕೆ ಇದು ಹೋಗುವ ಹುಚ್ಚಿದು ಇದು ನಿಮ್ಗೆ ಮುಗೀತಾ ಬಂತು ಅದಕ್ಕೆ ನಿಮ್ಗೆ ಜೋರುಂಟು ನಿಮಗೆ ಜೋರುಂಟು ಇದು ಸೀಕು ಜೋರುಂಟು ಆಯ್ತಾ ಬೇಗ ಹಾಸ್ಪಿಟಲ್ಗೆ ಅಡ್ಮಿಟ್ ಆಗಿ ಇಲ್ಲಾಂದ್ರೆ ಆಗುದಿಲ್ಲ ನಿಮಗೆ ಮನಿತಾಗು ಹುಡುಕಿದ್ದು ತಿಳ್ಕೊಳ್ಳಿ ನಮ್ಮೆ ಬೇಬಿ ಅದು ಸ್ವಲ್ಪ ಹುಚ್ಚಲ್ಲ ನಿಂಗೆ ಎಲ್ಲ ಉಂಟು ಬೇಬಿ ನಿನ್ನಪ್ಪ ಸ್ವಲ್ಪ ಹುಚ್ಚಿಗೆ ಮದ್ದುಂಟು ಮಾರಾಯ ಇದು ಫುಲ್ ಹುಚ್ಚು ಮೆಂಟಲ್ ಆದ್ರೆ ಮದ್ದಿಲ್ಲ ನೀನು ಹೋಗಿ ಬೇರೆ ದೊಡ್ಡ ಆಸ್ಪತ್ರೆಗೆ ಹೋಗಿ ತೋರಿಸಿದ ಒಳ್ಳೇದು ಇನ್ನ ಮಂಡ್ಯದ ನರ ಕಟ್ಟಾಗಿದೆ ಮೊದಲು ತೋರಿಸು ಮಾರಾಯ ಅದು ಹಾಯೇ ಕಾಂಟ್ಯಾಕ್ಟ್ ಕನೆಕ್ಟ್ ಕೊರೊಂದುಲ್ಲೆ ಬೋರಾಪ್ನೆ ಅಂದಂದು ಬೋರಾಪು ಜೊತೆಗೆ ಅವು ಹಿಂಗೆ ಹೋಗುದುಚ್ಚು ಒಂದು ಎರಾ ಗೊತ್ತಿತ್ತಿನ ಕುಲೆ ಶೋಭ ಬೋರ್ಡ್ ಬಂದು ಮಲ್ಪುನವ ಅವನ್ ಬರಗೆ ಎಂಪರಲ್ಲಿಯಾ ಅವು ಅವ್ವ ಸೈಟ್ ಏಕೆ ಎರಡು ಬೇಬಿ ಸೋಪು ಬೇಬಿ ಮತ್ತು ಒಂದು ಬೇಬಿ ನನ್ನ ಮೇಲೆ ಜಪ ಮಾಡ್ಬೋದು ನಿನ್ನ ಬೇಬಿ ಉಟ್ಕೊಂಡು ನೀನು ಇನ್ನೊಂದು ಲೈವ್ಗೆ ಹೋಗು ಮಾರಾಯ ಅಲ್ಲಿ ನಿಂಗೆ ಬೇಕಾದ್ದು ಸಿಗ್ತದೆ ಇಲ್ಲಿ ಸಿಗುದಿಲ್ಲ ಆಯ್ತಾ ನೇ ಏರುಂದು ಗೊತ್ತಿಜ್ಜಿಯೇ ನೆರ್ಲಿಯೇ ಆ ಏರುಂದು ಗೊತ್ತಿಜ್ಜಿಯೇ ಪ್ಯಾರರ್ಚಿಯೇ ಬಜ್ಜಿ ದೆತ್ತ ಪಾತಿನ ಏರ ಪಾತೆರ್ಜೇರಿ ಸೋಪು ಬೇಬಿಗೆ ವನಿತಾ ಬೇಬಿಗೆ ತುಂಬು ದಮ್ ಇದ್ರೆ ಒರಿಜಿನಲ್ ಐಡಿ ಬಾ ನೀನು ಗಂಡಸ ಹಾಗಾದ್ರೆ ನಿನ್ನ ಒರಿಜಿನಲ್ ಐಡಿಯಲ್ಲಿ ಬಾರ ಓ ನೀನು ಹೀಗೆ ಮಾಡ್ದತ್ತ ಎಂಚಿನ ಮಾತ ಉಳ್ಳೇರು ಮಾರ್ರೆ ಸರಿ ಜಿ ಐಲೇಗ್ ಬ್ಲಾಕ್ ಮಲ್ಪೊಡ್ಚಿ ಪ್ರಕಾಶರೇ ಒಂಚೂರು ತೂಕ ಅವು ಏರ ಗೊತ್ತಿತ್ತಿನಕುಲು
ಎಂಕ್ ಏರುಂಡು ಅವು ಅಂದ್ ಐಡ್ ಮಲ್ಪೊರ್ಚಿ ಮರ್ಲೆ ಪ್ರಕಾಶನ್ನ ನೆಪ್ಪಿನಿದಾದ ನಿಕ್ಲೆಗ್ ಪಾತೆರ ಅಪ್ಜ ಏರಿ ಎಂಕುಲ್ ಪಾತೆರೊಂದುಲ್ಲ ಎಂಕುಲ್ ಪಾತೆರೊಂದುಲ್ಲ ನಿಕ್ಲೆ ಮನಿಪಿಜಾರು ಎಂಕುಲ್ ನೆದ ಸ್ಟಾರ್ಟ್ ಮಂತನ ಇಡೀ ಲೈವ್ ಕಳಂಕೊಂಡಿತ್ತೆ ನೀನು ಮಂಜು ನಿಮ್ದು ಯಾವುದು ಐಡಿ ಒರಿಜಿನಲ್ ಐಡಿ ಬಾ ನಿಂಗೆ ಇಷ್ಟು ಸುತ್ತು ಕಮ್ಮಿ ಮರ್ಲಡ ಪಾತೆರ ರೆಡ್ ಆಪುಂಡಿಯಾ ನಾ ಮರ್ಲಡ ಪಾತೆರ ರೆಡ್ ಬೋರ್ ಆಪಿನ ಕಾಪುಣ ಜೋಕರ್ ಬತ್ತಿಲ ಕಾಪು ಮನಿ ಪೋಚಿ ಇದು ಮಾಡ್ತೀಯ ನಾನು ಏನ್ ತಪ್ಪು ಮಾಡಿದ್ದೇನೆ ನಿಕುಲ್ ನೆರಡು ಯಾನೇರ್ನ ಗೊತ್ತುಂಡತೆ ಯಾನ ಇಂಚ ನೆರ್ಪೆ ಪಡ್ಡದು ಅರ್ಥಾತೆ ನಮ್ಮ ನೆರ್ದ ಸ್ಟಾರ್ಟ್ ಮಾಡ್ತಾರೆ ನೀವು ಕೆವಿ ಮುಚ್ಚೋಡು ಯಾನ ಅಂಚ ನೆರ್ಪೆ ನಿನಗೆ ಮಾನ ಮರ್ಯಾದಿಲ್ವಾ ಅವಳಿಗೆ ಮದುವೆ ಆಗಿ ಮಗುಂಟು ಮಾರಾಯ ಅವಳ ಗಂಡನಿಗೆ ಗೊತ್ತಾದ್ರೆ ನಿನ್ನ ಐಡಿ ತಕೊಂಡೋಗಿ ಎಂತಾದ್ರೆ ಮಾಡ್ಬೋದು ಸುಮ್ಮನೆ ನಿಂಗೆ ಯಾಕೆ ಅದೆಲ್ಲ ಒಲ್ಲ ಹೇಗ್ ಏರ್ದ ಇಜ್ಜೆರ್ದಾನ ಅಂದಿಯೇ ಪಾಪ ಏರ್ಲ ಇಜ್ಜೆರ ಅಂದ ಅಪ್ಪೆಮ್ಮೆಜ್ಜ ಅಂದಿ ನೀನು ಹೆಸರು ಅಂತ ಪ್ರಿಂಟ್ ಔಟ್ ಮಾಡಿಕ್ಕೆ ಐಡು ಬಿಟ್ಟಿದ್ದು ಇಲ್ಲಾದ್ರೆ ನಿನ್ನ ನೀ ಯಾವಾಗ ತೆಗ್ದು ಬಿಸಾಕ್ತಿದ್ದೆ ಜೋರು ಮರ್ಲುಂಡಾಯಗು ಇಲ್ಲಾದ್ರೆ ಯಾವಾಗ್ಲೇ ತೆಗ್ದು ಬಿಸಡಿ ಆಗ್ತಿತ್ತು ತಕ್ಲಿ ನನ್ನ ತಪ್ಪು ಹೇಳಿ ನೋಡೋಣ ಅವೇ ಪ್ರಕಾಶ್ ಈ ರೈಡ್ ಮಲ್ಪೊರ್ಚಿ ನಿನ್ನ ತಪ್ಪು ಹೇಳಿ ನೋಡೋಣ ಅಂತ ಹೇಳ್ತಿಯಲ್ಲ ಮತ್ತೆ ಇದು ಸೋಬು ಬೇಬಿ ಒನ್ನು ಬೇಬಿ ಅಂತ ಕರಿತೀರಲ್ಲ ಅವರು ಇನ್ನೊಬ್ಬರದು ಹೆಂಡತಿ ಅವರಲ್ವಾ ಈ ರೈಡ್ ಮಲ್ತದ್ದು ಬೊಕ್ಕ ಆನ್ ಮಂತ್ ಲೈವ್ ಬರ್ತಿದ್ಯ ನಾನು ಸಪೋರ್ಟ್ ಮಾಡಿದ್ದೆ ತಪ್ಪ ಸಪೋರ್ಟ್ ಮಾಡಿದ್ ತಪ್ಪಲ್ಲ ಅದು ಸಪೋರ್ಟ್ ಬೇರೆ ನೀವು ಹೇಳುವ ಮಾತು ಬೇರೆ ಅರ್ಥ ಆಯ್ತಾ ಒಳ್ಳೆ ರೀತಿಯಲ್ಲಿ ಮಾತಾಡಿದ್ರೆ ನಾವು ಮಾತಾಡ್ತೇವೆ ನೀವು ಆ ಸೋಪು ಬೇಬಿ ಒನ್ನು ಬೇಬಿ ಅದೆಲ್ಲ ಬೇಕಾ ನಿಮ್ಗೆ ಈ ಪ್ರಾಯದಲ್ಲಿ ನಿನ್ನ ಒರಿಜಿನಲ್ ಐಡಿ ರಂಜು ಅಲ್ವಾ ಕಿಶೋರ್ ರಡ್ಡೆಟ್ ಒಂಜಿ ಯಾನ್ ಬರ್ತೆ ಮಾರ್ರೆ ಆಯಕ್ಕ ಗೊತ್ತಂಡ ಯಾನು ಪ್ರೀತು ಪ್ರೀತು ಒಲ್ತ ಪ್ರೀತು ಎಲ್ಲೋ ಪ್ರೀತು ಒಲ್ತಾ ಕಾರ್ಕಳದಕ್ಕ ಅನ್ನ ಬರೋನಿತ ಫಸ್ಟ್ ಗುಡ್ ನೈಟ್ ಪಂಜವೆ ಗುಡ್ ನೈಟ್ ಅಂಜವೆ ಲೈವ್ ಬರ್ಪನಾಗುಲು
ಬೇತೆ ಏರಿ ಬರ್ಪೇರು ಅಂದು ಕಿಶೋರಿ ಜರಂಜು ಇಂದು ಕಿಶೋರ್ನ ಬೇಲೆತ್ತು ರಂಜುನ ಬೇಲೆ ಆಯ್ ಆರ್ಕೆ ರಂಜು ಬೇತೆ ಬೇತೆ ಪುದರ್ಡ್ ಮಾತ ಬರ್ಪೆ ದಾದ ಏರು ದಾದ ಪಂಡೇರಕ್ಕ ಎಲ್ಲ ದಾದ ಪಂಡೇರ ನಮ ಉಲ್ಲ ಐಟ್ ಮಂಜು ಐಡಿ ಬಂಡದುಂಡು ಅವು ಪೊಕಡೆ ಪೊಕಡೆ ದಾದ ಬ್ಯಾಡ್ ಕಮೆಂಟ್ ಬ್ಯಾಡ್ ಕಮೆಂಟ್ ಬಂಡ ಅಂಚಿನ ಬ್ಯಾಡ್ ಕಮೆಂಟ್ ಅತ್ತು ಅವು ಶೋಭನ್ ವನಿತಾನೆ ಬೇಬಿ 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 ಬನ್ಪುಂಡು ಬೇಬಿ ಪನ್ನಗ ಮಂಡೆ ಬೆಚ್ಚಾಪುಂಡು ದಾಯ ಪೊಕ್ಕಡೆ ಮದ್ಮೆ ಅದ್ ಜೋಕುಲು ಅಕ್ಲೆಗ್ಲ ಜೋಕುಲು ಉಂಡು ಕಂಡ ನಿಜ್ಜ ಏರ್ಲ ತೂಯೆರ್ಡ ಅಕ್ಲೆಗ್ಲ ಒಂಜಿ ಪನ್ಪುಜೆರ ಮಾರೆ ಮೊಗಲೆಗ್ಲ ಇವ್ಡು ಏರ ಉಳ್ಳೇರೆ ಬತ್ ಬತ್ ಪಾತೆರ್ಂದುಲ್ಲೆ ಪಂಡು ಎಂಚಾವು ಬೈ ಮೋಸ್ಟ್ಲಿ ಸಿಪ್ಪುದಾರೆ ಆದಿಪ್ಪ ಇಜ್ಜಿ ಸಿಪ್ಪುದಾರ ಅಂಚ ಬರ್ಪುಜೆರ ಅಂಚ ಬಂದ್ರೆ ಸಿಪ್ಪುದಾರ ಒಂಜೇ ಐಡಿ ಸಿಪ್ಪುದಾರ ಯಾಕಡೆ ಬಾತ್ ಪಾತೆರ್ದು ಪೋಯಿನಾರ್ ಸಿಪ್ಪುದಾರತ್ತು ಇಂದು ಬೇತನೆ ಬರ್ಪಿನಿ ಸಿಪ್ಪುದಾರೆಗ್ ಬುದ್ಧಿ ಇಜ್ಜಿ ಆರು ಒರಿಜಿನಲ್ ಐಡಿ ಬರ್ಪುನಿ ಮೊಕುಲು ಒರಿಜಿನಲ್ ಐಡಿ ಬರ್ಪುಜೆ ಅತ್ತು ಆರು ಏಪಲ ಸೋಬಕ್ಕಗ್ ಕಾಮಿಡಿ ಮಂತು ಬಿಡ್ತಿರತ್ತ ಐಜಿ ಜಾರು ಯಾಕಡೆ ಬತ್ತೆ ದೀಪ ಬತ್ತಿತ್ತೆ ಶಿಪ್ಪುದಾರ ಬತ್ತಿತ್ತೆ ಯಾಕಡೆ ಬತ್ತದ ಪೋಯಿನಿ ಪಾತೆರ್ದು ಪೋಯಿನಿ ಬ್ಯಾಲೆಂಡ್ ಬಂದು ಬೈಚೆ ಇದು ಮುಟ ಎಂಕ್ ಡೌಟ್ ಆಯ ಅತ್ತು ಬೇತಿನಿ ರಂಜು ಪಂಡದುಲ್ಲತ್ತ ಆಯ ಅದಕ್ಕೆ ದಾಪು ಆಯ ತಿಕ್ಕಿನ ಐಡಿ ಬತ್ತ ಇಂಚೇನೆ ಬೋರ್ಡ್ ಬದ್ದು ಪಾತೆರು ಹ್ಯಾಕರ್ ಆಯ್ ಅವು ಮೆರ್ನಲ ಇವ್ಡು ಇತ್ತಿನ ಜನನಿ ಬೇತೆ ಏರ್ಲ ಅಂಚ ಪನ್ಪುಜೆರ್ ಅಂದು ಏರ ಇತ್ತದು ಹೆಂಗ್ ನೆರ್ತದೆ ಐಕಿತ್ತೆ ಇಂಚ ಮಲ್ಪುಂಡು ಇಂದು ಪೊಕ್ಕಡೆ ಎಂಕಲ್ಲ ಮಂಡೆ ಹಾಲ್ ಮಲ್ಪರೆ ಬರ್ಪಕ ದಾಲತ್ತು ಸುಮಾರುಂಡು ಅಂಚಿನ ಐಡಿ ಓ ಈ ಬೇಬಿ ಗಾಯ್ಸ್ ಅಂದು ಬೇಬಿ ಎಂಚಿನ ಬೇಬಿಯಾ ಎನ್ನ ಗೋಬಿಯಾ ಬೇಬಿಯಾ ಬೇಬಿ ಓಲ್ಲೇರ್ಗೆ ಚಾಪಾರಿ ಪರಿಯರೆ ಪೋಯಿನ ಅವ್ ಅನಿತನ್ಲೆಪು ಓ ಬೇಬಿ ಅಕ್ಕ ಬೇಬಿ ಅಕ್ಕಗೆ ಬೇಬಿ ಅಕ್ಕ ಏರ್ಲತ್ತು
ಏರ್ಲ ತೋಜು ಬರಿತಿಲ್ಲದ ಬೇಬಿ ಅಕ್ಕ ತೋಜು ಮುಲ್ಪ ಬೇಬಿ ಅಕ್ಕ ಇಜ್ಜಿರಿ ಎಂಕಲ್ ಅಲ್ಪ ಬೇಬಿ ಅಕ್ಕ ಬಿಡಿ ಕಟ್ಟೋಡು ಬೀಡಿ ಕಟ್ಟೊಂದುಲ್ಲೆರಿಗೆ ಈದ್ ದಾಲ ಮೆಸೇಜ್ ದಾಲ ರೀಪ್ಲೇ ಮಲ್ಪೊಂಜಕ್ಕ ನಮ್ಮ ಉಲ್ಲಕ್ಕ ಆರು ಮಲ್ಲ ಬೇವರ್ಸಿ ಅಕ್ಕ ಮಲ್ಲ ಓಕೆ BVS ಅಂದ್ ಐಕ್ ಆನ್ಸರ್ ಯಾಂಕಲ್ ಕೊರ್ಪು ಸೈಜಿನಲ ಅವು ಬೇಬಿ ಗೋಬಿ ಅಂಚ ಪದ ಬನ್ನಾಗ ಪಾಪ ಆರ್ಪುಂಡು ಐಕ್ ನೆರ್ದು ಪೋಪುಂಡು ಬೇಬಿ ಅಕ್ಕ ಎಲ್ಲೆ ಬೀಡಿ ಕೊನೆರೆ ಉಂಡುಗೆ ಐಕಾರು ಬೀಡಿ ಕಟ್ಟುಂಡುಗೆ ಏತ್ ಇರೆಗ್ ಬೋಡು ಬೇಬಿ ಅಕ್ಕ ಅಣ್ಣ ಮ್ಯಾಚ್ ಪೋಂಡಿ ಮ್ಯಾಚ್ ಪೋಂಡಿ ಗೇರ್ನ ಕಾಸ್ ಪಾಡ್ದಾರಾ ಕಾಸ್ ಬತ್ತನ ಎಂಕೊಂತೆ ಕೊರ್ಲೆ ಕಾಸ್ ಪೋಂಡ ಯಾಂಗ್ ಕೊರ್ಪುಜಿರಿ ಮ್ಯಾಚ್ ಸೈಕಿಲ್ ಸೂರ್ಯಕುಮಾರ್ ಸುಂದರ್ ಅಭಿಷೇಕ್ ತಿಲಕ್ ವರ್ಮ ಆ ಜನ ಐಕೆ ಮ್ಯಾಚ್ ಪೋಯಿನಕ್ಕೆ ಪಾರ್ ಬೈದಿ ನಿಂಚಿ ಅಣ್ಣ ಅಣ್ಣಗ್ ಬೀಡಿ ಬೋಡ ಬೇಬಿ ಅಕ್ಕನ ಬೇಬಿ ಅಕ್ಕ ಬೀಡಿ ಎಡ್ಡೆ ಇಜ್ಜಿ ಬೇಬಿ ಅಕ್ಕ ಬೀಡಿ ಎಡ್ಡೆ ಇಜ್ಜಿಗೆ ನೇಮ್ ಫುಲ್ ನೇಮ್ ಫುಲ್ ಸಪೋರ್ಟ್ ಉಂಡಕ್ಕ ಹಾ ನೇಮ್ ಫುಲ್ ಸಪೋರ್ಟ್ ಉಂಡು ಅಂದ್ ದಾದಾ ಅಂದ್ ಎಂಕುದಾಲ ಪನ್ಪುಜಿ ಅಕ್ಲೆಗೆ ಪನ್ಪಿನ್ ರಡ್ಡ್ ಜನಗ್ ಸೋಪಗ್ಲ ವನಿತಾಗ್ಲ ಬೀಡಿ ಉದ್ದ ಕುದ್ಯ ಸರಿ ಕಟ್ಟೋಡು ತಿರ್ಗಾರೆ ಗೊತ್ತುಪ್ಪೊಡು ಬೀಡಿ ಒಟ್ರೆಚ್ ಕಟ್ಟುನ ಆಕ್ಟ್ ಎಲ್ಲೆಲಾಯ್ಕ್ ಮಲ್ತ್ ಕಟ್ಟೋಡು ಬೀಡಿ ಬೇಬಿ ಅಕ್ಕ ಈಚೆ ನೀರು ಬೇರೆ ಕೊರ್ಪುಜೇರು ಪ್ರಕಾಶ್ ಎಲ್ಲ ಸರಿ ಇಜ್ಜಿನ ಬೀಡಿ ಪೊಲಿಪ ಬೇಬಿ ಅಕ್ಕ ಪೊಂಜೆಗ್ ಗೊತ್ತುಂಡ ಕಟ್ಟೆರೆಗ್ ಅಂದಿ ಅಮಂಡ್ ಕಟ್ಟೊಂದಿತ್ತೆನ್ ಅಣ್ಣಣ್ಣ ಗುಡ್ ನೈಟ್ ವನಿತಾ ಕೂಗು ಮೂರ್ತಿ ಅಣ್ಣ ಗುಡ್ ನೈಟ್ ಎಂಗ್ ಗೊತ್ತುಂಡು ಕಟ್ಟರೆ ಶೋಭಕ ಗುಡ್ ನೈಟ್ ಇತ್ತೆ ಕಟ್ಟುವರ ಇಜ್ಜಿ ಎಂಕ್ ಆಪುಜಿ ಅಲರ್ಜಿ ಘಾಟ್ ಆಪುಜಿ ಎಂಕ್ ಬೀಡಿ ಫಸ್ಟ್ ಕಟ್ಟದಿಪ್ಪುನಗ ಎಂಕ್ ಮಸ್ತ್ ಪೊಕ್ಕೆ ಮಾತ ಬೂರ್ದು ಬೊಕ ಘಾಟ್ ಗ್ ತೆಮ್ಮ ಬರ ಸ್ಟಾರ್ಟ್ ಆದುಂಡು ಅಲ್ತ್ರ ಬೊಕ್ಕ ಎಲರ್ಜಿ ಸ್ಟಾರ್ಟ್ ಆಯಿನ ಎಂಕ್ ಬೊಕ್ಕ ಬುಡ್ನಿ ಬೇಲೆ ಪೋಯಿನ ಬೇಬಿ ಅಕ್ಕ ಏತ್ ಪನ್ಪಿನ ಇರೆಗ್ ಪುಗೆರೆ ದಾಯೆ ಜಾಸ್ತಿ ಪಾಡುನು ಎಂಕ್ ಬರ್ಚಿ ಮಾರ್ರೆ ವನಿತಾ ಬೇಬಿ ಅಕ್ಕಗ್ ಇರ್ಲಪುಗೆರೆ ಕೊರ್ಲೆ ತೂಕ ಮಂತ್ ಕೊರ್ಲೆ ಸರಿ ತೂಕೊಡು ಯಾನ್ ಬೀಡಿ ಕಟ್ಟುದು ಕಟ್ಟುನಿಯೆ ಒಂಜಿ ತಿಂದ್ ಕನಪುನಿ ಐಟ್ 205 ಆವಡದೆ ಯಾನ್ ಒಂಜಿಂಡ್ ಕಟ್ಟುದ 10 ಕಟ್ಟ್ ಬೀಡಿಡ್ ಯಾನ್ ಕೊರ್ಪಿನೇತಿ 7 ಕಟ್ಟ್ ಆಜಿ ಕಟ್ಟ್
वारदानी दानी आये बीड़दंगदाये ಎಂಕಾಸ್ ಕೊರ್ಪುನತ್ ಆಯ್ ಲಾಸ್ಟ್ ಬಿಟ್ ಪುಗೆರದ ಇರತ್ತ ಕಟ್ಟಾದ ಯಾನೆ ಆಯ್ ಕೊರ್ರ ದಿಕ್ಕುನ್ ಬೀಡಿದ ಕಾಸು ಅಂಚ ಬೀಡಿ ಕಟ್ಟ ದಿತ್ತೀನಿ ಎಂಕ್ ಬೇಬಿ ಬಂತೀನಿ ಕೊರ್ಚಿ ಪ್ಲೀಸ್ಗೆ ನೂಲು ಒಂಜೆ ಕಟ್ಟ ಕೊರ್ಲಿ ಇಳಿಗತ್ತು ಮಾರೆ ವನಿತಾ ಒಂಜು ಗುಡ್ ನೈಟ್ ಅನ್ನ ವನಿತಾ ಸೊಬಗ ಗುಡ್ ನೈಟ್ ಯಾನ್ ಬೀಡಿ ಕಟ್ಟಡ ಅವು ಪಿರ 10 ಕಟ್ಟು ಕೊರ್ಪುನೆ ಒಂಜಿ ದಿಂಡು 7 ಕಟ್ಟು ಕೊರ್ಪೆ ರಡ್ಡು ಡಿನ್ ಗಂತಂಡ 10 ಕಟ್ಟು ಕೊರ್ಪುನಿ ಬೀರಪುರ ದಕ್ಕುನು ವಾರದನಿ ಮಜಿರಾನಗ ಎಂಕ್ ದಿಕ್ಕುಜಿ ಆಯ್ ಪನ್ಪುನ ಎಂಕ್ ಈರೆ ಕೊಡು ಪುಗೆರದ ಇರತ್ತೆ ಪುರ ಕಟ್ಟಾದ ಈರೆ ಎಂಕ್ ಈತ್ ಕೊಡು ಬಕ ಪೀಡಿಯ ಬುಡ್ದು ಬುಡ್ನಿ ಸೈಯಡನ ಬೀಡಿ ಎಂಚನೆ ಯಾನ್ ಕಟ್ಟುನು ಯಾನ್ ಕಾಸ್ಕೋದ್ ಕಟ್ಲ ಕಾಪು ಗುಡ್ ನೈಟ್ ಗುಡ್ ನೈಟ್ ವನಿತಾ ಪೂರೇರೆಲ್ಲ ಗುಡ್ ನೈಟ್ ಅಂಚನ ಗುಡ್ ನೈಟ್ ಶೋಭಾ ಮ್ಯಾಮ್ ಓಕೆ ಓಕೆ ಮಾತಾ ಗುಡ್ ನೈಟ್ ಬಾಯ್ ಬಾಯ್ ಟೇಕ್ ಕೇರ್ ಯಾನ್ಲ ಗುಡ್ ನೈಟ್ ಯಾನ್ಲ చెప్ప ಗುಡ್ ನೈಟ್ ಪ್ರಕಾಶ್ ರೇ ಗುಡ್ ನೈಟ್ ಪ್ರಕಾಶ್ ರೇ ಗುಡ್ ನೈಟ್ ಮೂರ್ತಿ ಗುಡ್ ನೈಟ್ ವನಿತಾ ಗುಡ್ ನೈಟ್ ಶೋಭಾ ಒಂಜಯ್ ಗುಡ್ ನೈಟ್ ಅಂಜಯ್ ಗುಡ್ ನೈಟ್ ಪ್ರತಿ ಒಂಜನ ಲೈವ್ ಬತ್ತಿನಕ್ಲೆಗ್ಲೆ ಮಾತಾ ಗುಡ್ ನೈಟ್ ಓಕೆ ಬಾಯ್ ಟೇಕ್ ಕೇರ್ ದೇವೇರ್ ಎತ್ತಾಂಡ ಎಲ್ಲ ಬರ್ಕ ಲೈವ್ಗೂ ಓ ಶೋಭಾ ಗುಡ್ ನೈಟ್ ಪತ್ತೊಂಜಾನ್ ಓ ಶೋಭಾ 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 ಆಲಸ್ಯಂತ ಡತ್ತರ ಬೇಲಾನ್ ಶೋಭಾ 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 ಸೇಮದ ಡತ್ತರ ಬೈನಂದ ಓಕೆ ಬಾಯ್ ವನಿತಾ ಶೋಭಾ ಬಾಯ್ ಅಂಜವೆ ಬಾಯ್